ಮಣ್ಣು ಮುಟ್ಟಿನ ಕಮಲತಿಜ್ಜೆ ಮರಿ ತುಚ್ಚಿನ ಕಮಲತಿಜ್ಜೆ ಸುತ್ತೋಡಿ ಕಡತನೆ ಕಮಲತಿಜ್ಜೆ ಅವೇ ನಮಕ್ ಈ ಅಜಲ್ ವ್ಯವಸ್ಥೆ ಅಂದ್ ಪಣ್ಣಾಗ ಒಂಜಿ ಚಾಕ್ರಿ ವರ್ಗ ಅಂದತ್ತು ಐಟ್ ಜೀಟಿಗೆದಾರ ಆದಿಪ್ಪು ಅತನ ಕರಿಪು ನಕುಲ ಆದಿಪ್ಪು ಇಂಚ ಮಾತೆಕ್ಲ ಒಂಜಿ ಇತ್ತಂಡು ಅಂಡ ಇನಿ ಕೋಡೆ ಅವು ಒಲ ಒಂಜಿ ಕಡೆಟ್ ತತ್ತದಿಂಡ ಅತ್ತು ತತ್ತೊಂದುಂಡ ಈ ಅಜ ತತ್ತೊಂದುಂಡು ಕನ್ಪಿನ ವ್ಯವಸ್ಥೆಗೆ ಅಜಲ್ ತತ್ತೊಂದುಂಡು ಅಂದಲ್ಲ ಒಂದ್ಸರಿ ನಮ್ಮ ಪನಿಯರ ಸಾಧ್ಯ ಅಜಲ್ ತತ್ತೊಂದುಂಟು ಆಮೇತ ಬಾರಿ ಪೊರ್ಲಾಪುನಿಗೆ ಆಯನ ಬಾರಿ ಪೊರ್ಲಾಪುನಿಗೆ ಇಜಿ ನಮ್ಮ ಈ ವರ್ಷ ಒಂಜಿ ಬದಲ್ ಮಲ್ಪುಗ ಪನ್ಪಿನ ಚಿತ್ತನ ಒಂಜಿ ನಮ್ಮ ತೂಪಿನ ಒಂದು ಆ ರೀತಿ ಸರಿಯಾ ದೈವದ ಭೂಮಿ ಬದುಕಿಗೆ ಬೋಡಾದು ಸೇವೆ ಮಲ್ಪುನ ಅಂಚಿನ ಸ್ವಾರ್ಥ ಭಾವನೆ ಕೆಲವು ಕಡೆ ಉಂಟು ಈ ಕಾಲಘಟ್ಟ ಮುಟ್ಟ ಪರಂಪರೆ ಬರ್ತದೆ ಯುವ ಸಮುದಾಯ ಎಡ್ಡೆ ಎಡ್ಡೆ ಉದ್ಯೋಗದಂಚಿ ಪೋದುಲ್ಲೇರ ಹೊರತು ನೀನು ಮುಂದುವರಿಸವನ ಅಲ್ಪ ಒಂತ ಕಮ್ಮಿ ಆಗ್ತದೆ ಪನ್ಪಿನಲ್ಲಿ ಬೇನೆ ಉಂಟು ವಾ PhD ಅಥವಾ ಏತು ನಮ್ಮ ವಿದ್ಯಾಭ್ಯಾಸ ಮಲ್ತನ್ನಾಡ ಈ ಕೊಡಿಯ ರೀತಿ ಯಾವಲ್ಲ ಇನಿ ದೈವದ ಅಸ್ತಿತ್ವನೇ ಪ್ರಶ್ನೆ ಮಲ್ಪುನ ಅಂಚಿತ್ರ ಒಂಜಾತು ವರ್ಗಲ ಸೃಷ್ಟಿ ಆಗ್ತದೆ ಒಂದು ಈ ವ್ಯವಸ್ಥೆ ದಾಯಿ ಇಂಚಾವು ನಮ ಸತ್ಯ ಪ್ರಮಾಣ ನಮ ಸತ್ಯ ಮಾರ್ಗೊಡು ನಮ ನ್ಯಾಯ ಮಾರ್ಗೊಡು ಇತ್ತನ ಖಂಡಿತವಾದಲ್ಲ ದೈವನಂಗೆ ಅವು ನ್ಯಾಯ ತತ್ತದು ಕೊಡಿಯರೇ ಸಾಧ್ಯತೆ ದೈವದ ಕೊಡಿಯರಿ ಅವು ಸತ್ಯನೇ ಸತ್ಯ ಇದು ಬಾಕಿದ ಮಾತ ಬದಲಾಂಡಲ್ಲ ಇನ್ನು ಆರಾಧನಾ ಪರಂಪರೆ ಓ ಬದಲಾವಣೆ ಯಾರ ಬಲ್ಲಿ ಅವು ಮನ್ನದ ನೆಲಕ್ಕೆ ಉಪ್ಪುನಕ್ಕಲ್ಲ ಈ ವರ್ಷಗಳ ಮಸ್ತ್ ವ್ಯತ್ಯಾಸ ಆ ನಲಿಪು ನಕಲೆಗಲ ಕಟ್ಟು ನಕಲೆಗಲ ಚಾಕಿರಿ ಮಲ್ಪು ನಕಲೆಗಲ ತೊಂದರೆ ಆರು ಬರ್ಪೇರಿ ಮೇರು ಬರ್ಪೇರಿ ರಾಜಕಾರಣಿಯವರು ಬರ್ಪೇರಿ ನನವರಿ ಬರ್ಪೇರಿ ಅಂಟಿನ ಕಾರಣಗೋಸ್ಕರ ಈ ಒಂಜಿ ಸಮಯನ ನಿಗದಿ ಮಲ್ಪು ನಾವು ಏತ್ತು ಸರಿ ಈ ಒತ್ತಡವನ್ನು ದೈವದೇವರನ್ನ ಕೊಡಿಯಡಿಟಿ ಏರು ಚಾಕಿರಿ ಮಲ್ಪೇರ ಆ ಪ್ರಭಾವನ ಆ ದೈವದ ಕೊಡಿಯಡಿಕೆ ನಿಖಲ್ ಕನವರ್ಚಿಂದ ಬಂದಿ ದೈವನ ಏರು ಮೋಕೆ ಮಲ್ಪೇರು ಆ ಸೇವೆನ ಏರು ಮೋಕೆ ಮಲ್ಪೇರು ಆ ಚಾಕಿರಿನ ಏರು ಮೋಕೆ ಮಲ್ಪೇರು ದೈವ ಅಕ್ಲೇ ಒಲಿ Madipu. This program is sponsored by Supreme Surya Shuddha Tengine Enne, Heruru Hudupi. Co-sponsored by Cycle Pure Agarbatti. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಸೋಲೈತದ ಸೊಲ್ಮೆಸಂದ ಅದು ಮದಿಪುದ ಪಾತೆರದ ಕತೆಟ್ಟು ಇನಿತಾತದಿನೊಟ್ಟು ಬದುಕದ ಅನುಭವದ ಒಟ್ಟುಗೂ ಆರಾಧನಾ ಪರಂಪರೆ ತುಳುವನಾಡದ ಸಂಸ್ಕೃತಿ ತುಳುವನಾಡದ ಬೊಳೆಚಿಲು ಐತ ಒಟ್ಟುಗೂ ಮಾತ ಜಾತಿ ವರ್ಗದ ಆ ಒಂಜಿ ಕಟ್ಲೆದ ಆರಾಧನಾ ಕ್ರಮಕ್ಕುಲು ನೂಲುಪಾಡಿನ ಬೆರನೆಯರ್ದು ಪತ್ತಿನ ಡೋಲುಪಾಡಿನ ಮಾತ ಸಮುದಾಯವರೆ ಮುಟ್ಟ ಈ ತುಳುವನಾಡಿತ್ತಿನಂಚಿತ್ತನ ಅಕ್ಲೆಗಿತ್ತಿನಂಚಿತ್ತನ ಒಂಜಾತ್ ಆ ಚಾಕ್ರಿಲು ದೈವದ ಚಾಕ್ರಿ ದೈವದ ಕೊಡಿಯಡಿತ್ತ ಜವಾಬ್ದಾರಿಲು ನೇನು ಮಾತ ನಮ್ಮ ತೆರಿದಿನಂಚಿತ್ತನ ಬಿಡಿಸೆರೆನು ಕುಲ್ಲಾದು ಐತ ಸೂಕ್ಷ್ಮವಾಯಿನಂಚಿತ್ತನ ಸಂಗತಿಲೇನು ನಮ್ಮ ಉಡಾಳ್ದಿತ್ತಿನಂಚಿತ್ತನ ಒಂಜಾತ್ ಗೊಂದಲಗೆ ಪರಿಹಾರಗೆ ಬೋಡಾದು ಇನಿತಾತದ ನೊಟ್ಟು ನಮ್ಮೊಟ್ಟಿಗೂ ಪಾತೆರದ ಕತೆಟ್ಟು ದೈವಾರಾಧನದ ಕಲಟ್ಟು ಬೆತೆ ಬೇತೆ ಮಮಲ್ಲ ಕ್ಷೇತ್ರೋಡು ಒಂಜಿ ದೈವಲ್ನ ಚಾಕ್ರಿನ ಮಲ್ತದು ಪ್ರಾಮಾಣಿಕವಾಯಿನಂಚಿತ್ತನ ಸೇವೆಡ್ದಾರ ಜನಮಾನಸುಡು ಪುದರ್ ಪುಗಾರ್ತೆನು ಪಡೆನಂಚಿತ್ತನ ಚಾಕ್ರಿ ಮಾನ್ಯರಿ ಪಂಬದ ಸಮುದಾಯದ ಕಮಲಾಕ್ಷ ಪಂಬದ ಗಂಧಕಾಡು ಇನಿ ನಮ್ಮೊಟ್ಟುಗುಲ್ಲೇರಿ ಮೆರೆನು ಇರ್ಕಾಯಿಗೋಡಿ ಅದು ಅಣ್ಣ ಇರೇನು ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲೆ ಇನಿ ದೈವಾರಾಧನದ ಕಲಟ್ಟು ಆನಿ ಬೊಕ್ಕ ಇನಿ ಬಹುಶಃ ಇರು ಒಂಜಾತು ವರ್ಷದ ಅನುಭವಡುತು ನಂಚಿತ್ತನ ಒಂಜಾತು ಸೂಕ್ಷ್ಮ ಸಂಗತಿಲು ಬೊಕ್ಕ ಅಜ ತತ್ತೊಂದಿಪ್ಪುನಂಚಿತ್ತನ ಸಂಗತಿಲೇನು ಇನಿತ ಮದಿಪುದ ಕಟ್ಟೆ ನಮ್ಮ ಪಾತರ ಕತೆ ಮಲ್ಪುಡು ಇರ್ನ ಅನುಭವನು ವೀಕ್ಷಕ ಬಂಧುಲೆಗೆ ತೆರಿಪಾವನಂಚಿತ್ತನ ಇನಿತ್ತ ಪ್ರಯತ್ನ ದಯಂದಿಕೇಂಡ ಇನಿ ಎಂಕಲಂಚಿತ್ತನ ಜೋಕ್ಲಾಟಿಗೆ ದಕ್ಲೆಗಿ ಒಂಜಾತ ಅನುಭವದ ಕೊರತೆ ಉಂಡು ಇಜಿಂದ ಅಂಡ ಯಾನು ತೂಪಿನನೇ ಸತ್ಯವನಿಪಿನಲ್ಪ ನಮ್ಮ ಯುವ ಸಮುದಾಯ ಉಂಡು ಅಕ್ಲೆಗೆ ಒಂಜಿ ಪೊಲಬು ಮಲ್ತು ಕೊರ್ಪಿನಂಚಿತ್ತನ ಪ್ರಯತ್ನ ಕಮಲಕ್ಷಣ್ಣ ಏತು ವರ್ಷದಿಂಚಿ ಇರು ದೈವಾರಾಧನೆದ ಈ ಒಂಜಿ ಸೇವೆಡುಲ್ಲಾರು ಪ್ರಸ್ತುತ ಇಂಕಿತ್ತೆ 46 ವರ್ಷ ಕರೀದಿತ್ತೆ 47 ವರ್ಷ ಸಾಧಾರಣ ಯಾನೊಂಜಿ 4ನೇ ಕ್ಲಾಸ್ ಹಿಡ್ದೆ ದೈವಾರಾಧನದ ಕೊಡಿಯಡಿಟ್ಟು
ನಮ್ಮ ಹಿರಿಯ ಪಿರಿಯ ಆಕಲ್ನ ಕಾಲ ಹೊಡ್ಲೆ ಆಯ್ತಾ ಪಿರ ಹೊಡೆದೆ ನಮ್ಮ ಸೇವೆ ಮಲ್ಪೆರೆ ನಮ್ಮ ಪ್ರಾರಂಭ ಅಂತ ಸಾಧಾರಣ ಒಂಜಿ ಬಾಲ್ಯ ಪ್ರಾಯುಡೆ ದೈವಾರಾಧನದ ಒಂಜಿ ಕೊಡಿ ಅಡಿಕ್ ಪೋಯಿನೆಟ್ಟ ಹತ್ರ ಬಾರಿ ಕೈ ತಳ್ಳು ದೇವರನ್ನ ಸೇವೆ ಮಲ್ತೊಂದು ಬತ್ತಿನಂಚಿನ ಅನುಭವದ ಒಂಜಿ ವಿಚಾರದ ಹತ್ರ ಒಂಜಿ ಸಾಧಾರಣ 35-36 ವರ್ಷದ ಒಂಜಿ ಅನುಭವ ದೈವಾರಾಧನದ ಕೊಡಿಯಡಿಟ್ಟು ಒಂಜಿ ಅನುಭವದ ವಿಚಾರನು ನಮ್ಮ ತೀರೊಂಬೈದ ಪ್ರಸ್ತುತ ಬಾಲ್ಯ ಪ್ರಾಯುಡೆ ಸಾಧಾರಣ ಒಂಜಿ 4ನೇ ತರಗತಿ ಮುಟ್ಟ ನಮ್ಮ ಶಾಲೆ ಕಲ್ಪನಾಗನೇ ಪ್ರಾರಂಭ ಅದು ಹಿಡಿದು ಬೊಕ್ಕ ಮಧ್ಯೋಡಂತೆ ನಮ್ಮ ಶಿಕ್ಷಣದ ವ್ಯವಸ್ಥೆಗಳನ್ನ ಹಿಂಗೆಲ್ಲ ಹಿರಿಯರಾಯಿನಂಚಿನ ದಿವಂಗತ ಕೀರ್ತಿಶೇಷ ರಮೇಶ್ ಬಂಗೇರ್ ಎನ್ನ ಜನ್ಮದಾತಿಯರು ಜನ್ಮಗಾವತ್ತೆ ಬೊಕ್ಕ ಎಂಕಲ್ನ ಹಿರಿಯ ಕರ್ತವ್ಯದಿ ಎಂಕಲ್ನ ಅಪ್ಪೆ ಮಾತ್ರ ದೇವೋ ಅನ್ಪ ನಮ್ಮ ಅಪ್ಪೆ ಆಯ್ನ ಇಟ್ಟಾತ್ರ ಗುರು ಹಿರಿಯರನ್ನ ಸ್ಮರಣೆ ಬೊಕ್ಕ ಹಿರಿಯ ಆಕಲ್ನ ನೆನಪು ಇಜ್ಜಂದು ಆಕಲ್ನ ಆಶೀರ್ವಾದ ಇದ್ದು ಆ ದೇವರನ್ನ ಸೇವೆ ಮಲ್ಪೆರೆ ಸಾಧ್ಯತೆ ಇಜ್ಜಿ ಸಾಧಾರಣ ಒಂದು ಜನ್ಮ ತಲೆಮಾರದೇ ಇತ್ತದ ಒಂದು ಜನ್ಮನೆ ತಲೆಮಾರದ್ದು ನಮ್ಮ ದೈವಾರಾಧನದ ಸೇವೆನ ನಮ್ಮ ಮಲ್ತೊಂದುಲ್ಲ ಅಂಚನೆ ಐತೊಟ್ಟಿಗೆ ನಮ್ಮ ಇಡೀ ದೈವಾರಾಧನದ ಕೊಡಿ ಅಡಿಕೆಯರು ಮತ್ತು ಐತ ಪಿರ ಹೊಡೆದು ದೈವದ ಸೇವೆ ಮಲ್ಪನಾದಿಪ್ಪು ಐತ ಒಟ್ಟಿಗೆ ಬಿರಿ ಸಹಾಯದ ಸೇವೆ ಮಲ್ಪನಾದಿಪ್ಪು ನೀನು ಭಾರಿ ಮೋಕೆಡು ಬೊಕ್ಕ ಜೋಕೆಡು ಇದ ಮುಟ್ಟ ಸೇವೆನ ಮಲ್ತೊಂದುಲ್ಲ ಇತ್ತೆ ನಮ್ಮ ದೈವಾರಾಧನ ಕ್ಷೇತ್ರ ಅಜಲ್ ಪನ್ಪಿನ ಉಂಡು ಇನಿ ಕೊಡೆ ಎಂಚಾತನೆಂದುಕೆಂಡ ಒಂಜಿ ಇಲ್ಲೆಚ್ಚಿಲ್ದ ಪೂರ ಅಜಲ್ ಪದ್ಧತಿ ಪೋತುಂಡು ಆಂಡ ಗ್ರಾಮದ ಹೆಚ್ಚಿಡು ಬನ್ನಾಗ ಅಜಾಲೇ ಉಂಡು ಇನಿಕ್ಕಲ ಪಂಡ ಅಜಾಲೇ ಬೋಡಿತ್ತಿನವು ಈ ಅಜಲ್ ವ್ಯವಸ್ಥೆಡು ಇರೇಗಿ ಇತ್ತೆ ಅಜಲ್ದ ವ್ಯವಸ್ಥೆಡು ಓಲ್ ಮಾತ ಚಾಕ್ರಿ ಉಂಡು ಅಜಲ್ ಪದ್ಧತಿದ ಒಂಜಿ ವ್ಯವಸ್ಥೆದ ಒಂಜಿ ಪ್ರಸ್ತುತ ಮುಖ್ಯ ದಯಕೆನ್ನಗ ಇಡೀ 14 ವರ್ಗಡು ನಮ್ಮ 14 ಗುತ್ತು 14 ಉಲ ಗುತ್ತು 14 ಶಾಕಿರ ವರ್ಗ ನಮ್ಮ ಪನಂಬರಪಿನ ಸತ್ಯ ಐಟ್ ಮೂಲತವಾದ ನಮ್ಮ ರಾಜನ್ ದೇವಲ್ ನಾವು ಒಂಜಿ ವಿಶಾಲವಾಯಿನಂಚಿನ ಒಂಜಿ ಮಾಗನೆ ಸೀಮೆ ಗ್ರಾಮ ವ್ಯವಸ್ಥೆದ ಕಟ್ಟಡ ಐಟ್ ಈ ರಾಜನ್ ದೇವಲ್ ಬಂದಾಗ ನಂಗೆ ಐತನೇ ಒಂಜಿ ವ್ಯಾಪ್ತಿ ಇಪ್ಪನು ಈ ವ್ಯಾಪ್ತಿದ ಆ ವ್ಯಾಪ್ತಿದ ಮಧ್ಯಗೂ ಪೂರ್ವ ಪರಂಪರೆಡೆ ನಂಗೆ ಇತ್ತೆ ಅನ್ ಪನಂಬತ್ತಿಲಕ್ಕನ ಸಾಧಾರಣ ಒಂಜಿ 7-8 ತಲೆಮಾರದಿಂಚಲ ನಮ್ಮ ಸೇವೆ ನಮ್ಮ ಹಿರಿಯ ಪಿರಿಯ ಆಕಲು ಆ ರೀತಿಯ ಸೇವೆ ಮಲ್ತಂಬತ್ತಾರೆ ಅಲ್ಪ ಕಾಲಘಟ್ಟೋಡು ಆ ದೇವದ ಸೇವೆಗೋಸ್ಕರವಾದ ದೇವದ ದಯಪನ್ನಾಗ ಪ್ರತಿ ಒಂಜಿ ವರ್ಗ 14 ವರ್ಗ ಕೂಡ ಇಟ್ಟು ಪ್ರಮುಖ ದೈವಾರಾಧನದ ನೇಮದ ಒಂಜಿ ಸೇವೆ ಪ್ರಸ್ತುತ ನೇಮ ಅಂದ ಎತ್ತು ಬಾಕಿ ಮರಗಿళ్ళు ಕೋಲ ಸೇವೆ ಎಲ್ಲ ಮರಗಿళ్ళు ಉಂಡು ಅಕಲೆಲ್ಲ ಕೆಲವೊಂದು ಅಜಲ ಪದ್ಧತಿ ಉಂಡು ಐಟು ಹೆಚ್ಚಿನ ಒಂಜಿ ಅಜಲ ಪದ್ಧತಿದ ಪೂರ್ವ ಪರಂಪರೆ ಆ ದೇವದ ಸೇವೆಗೋಸ್ಕರನೇ ಆ ನೇಮದ ಸೇವೆಗೋಸ್ಕರನೇ ಏತೋ ಉತ್ತರ ಒಂಬಳಿ ಉಡ್ತಿನ ಅಂಚಿನ ಕಾಲಘಟ್ಟ ಉಂಟು ಸತ್ಯ ಇತ್ತೆಲ್ಲ ಪಂಬದರ ವಿತ್ತಲು ಪಂಬದರ ಬೈಲು ಪಂಬದರದ ಕೋಡಿ ಪಂಬದರ ಕಂಡ ಏನು ಮಸ್ತ್ ಕಡೆಟ್ಟು ಒಂದು ಸಾಧಾರಣ ದಕ್ಷಿಣ ಕನ್ನಡ ರಿಸರ್ಚ್ ಮಲ್ತಿನೆಟ್ಟ ಹತ್ರ ಅಧ್ಯಾಯ ಮಲ್ತಿನೆಟ್ಟ ಹತ್ರ ಮಸ್ತ್ ಕಡೆಟ್ಲ ಇತ್ತೆ ಆ ಜಲ ಪದ್ಧತಿದ ಜಾಗ ಅಕ್ಕಲ್ಡ ಉಪ್ಪಂದೆ ಉಪ್ಪೇರ ಸಾಧ್ಯತೆ ಉಂಡು ಏರೇರ್ನ ಕೈ ಸೇಡ್ದನು ಕೈ ತತ್ತು ಬೋತನು ಅಂಡ್ ಆ ಕಂಡದ ಪುದರ್ ಆ ಜಾಗದ ಪುದರ್ ಎಣಿಕಲ ಶಾಶ್ವತವಾದ ಉಂಡು ಯಾನು ಕೆಲವು ಗಡ್ಡೆ ಟಿಂಚಿ ಬೀಸೋಡದ ಬರ್ಗಿಲ್ಲು ತುನಗ ಓಡೆ ಮುಟ್ಟಕ ಪೋಪುನಗ ವಾಹನೋಡ್ಲ ಪಂಬದರ ಬೊಟ್ಟು ಒಂದು ಬರತ್ತಿ ನಾನು ಜೀಪುಡು ಮರ ಅಂತ ತುನಗ ಪಂಬದರ ಬೊಟ್ಟು ಇಂಚನೆ ಪಂಬದರನ ಕಂಡ ಪಂಬದರ ಬಿತ್ತಲು ಮಸ್ತ್ ಗಡಿಟ್ಟುಂಡು ಅಂಚ ಇಡೀ ದಕ್ಷಿಣ ಕನ್ನಡ ನಮ್ಮ ಸಾಧಾರಣ ತೂಪುನೊಂದಿತ್ತನಾಂಡ ಒಂಜಿ ಪಂಬದ ಒಂಜಿ ಸಮುದಾಯದ 14 ಮನೆತನಡು ಎಂಕಲ್ನ ಬಾರ್ಕೂರ್ ಬೊಕ್ಕ ಮಂಗಳೂರದ ಒಂಜಿ ಮನೆತನಡು 14 ಇಲ್ಲಂದು ನಮ್ಗೆ ಹಿರಿಯಾಕಲ್ ಪನಂಬತ್ತಿರ ಐಟ್ ವಿಶೇಷವಾಯಿನಂಚಿನ ಸಾನ್ನಿಧ್ಯಗಳು ಇತ್ತೆ ಉದ್ಯಾವರದ ಆದಿಪ್ಪು ಕನ್ನಂತೂರ್ದ ಆದಿಪ್ಪು ಬೊಕ್ಕ ಚಿಪ್ಪಾರ್ದ ಆದಿಪ್ಪು ಅರ್ಕುಳದ ಆದಿಪ್ಪು ಬೊಕ್ಕ ಐತೊಟ್ಟಿಗೆ ಮಂಜನಾಡಿದ ಆದಿಪ್ಪು ಪೇರಾರದ ಆದಿಪ್ಪು ಇಂಚ ಬೇತೆ ಬೇತೆ ಮರ್ಗಿಳು ಪ್ರಮುಖ ಒಂಜಿ ಸ್ಥಾನಮಾನದ ಅಲ್ಪನೆ ಆಯಿನ ಮಾಗನದ ಸೀಮೆದ ಗ್ರಾಮದೈವನ ಅಜಲ ಪರಂಪರೆಗಳು ಅವು ಸಾನ್ನಿಧ್ಯ ಅಕ್ಕಲ್ ಹೊರ್ತೊಂಬೈದೇರು ಅಂಚ ಎಂಕಲ್ನ ಹಿರಿಯ ಬಿರಿಯ ಆಕಲ್ಲ ಕಾಲಘಟ್ಟೋಡು ಓ ಅಜಲ ಪದ್ಧತಿಲ ಮತ ಉಂಡ ಅವೇನಿಗೆ ಅಜಲ ಪದ್ಧತಿಲಿ ಒಂಚೂರ್ಲ ಚಾಚು ತಪ್ಪಂದೆ ವ್ಯತ್ಯಾಸ ಒಂದಿನ ರೀತಿಡು ಭಾರಿ ಶ್ರದ್ಧಾ ಬೊಕ್ಕ ಭಕ್ತಿಡು ಐತ ಒಟ್ಟಿಗೆ ನಂಕಲ್ ಹಿರಿಯ ಆಕಲ ಆ ರೀತಿ ನಡತೊಂಬೈದೇರು ಐತ ಒಟ್ಟಿಗೆ ಎಂಕಲೆಗಳ ಜ್ಞಾನ ದೇವರು ಕೊಡ್ತೇರೆ ಸತ್ಯಗಳು ಕೊಡ್ತೇರೆ ಆ ರೀತಿ ಆ ಜಲ ಪದ್ಧತಿದ ವ್ಯವಸ್ಥೆ ನಮ್ಮ ಹೊರ್ತೊಂಬೈದ ನಡತೊಂದುಂಟು ಇತ್ತೆ ನಮಕ್ ಈ ಅಜಲ್ ವ್ಯವಸ್ಥೆ ಅಂದು ಪಣ್ಣಗ ಒಂಜಿ ಚಾಕ್ರಿ ವರ್ಗ ಅಂದತ್ತು ಐಟ್ ಜೀಟಿಗೆದಾರ ಆದಿಪ್ಪು ಅತನ ಕರಿಪು ನಕುಲ ಆದಿಪ್ಪು ಇಂಚ ಮಾತೆಕ್ಲ ಒಂಜಿ ಇತ್ತಂಡು ಅಂಡ ಇನಿಕೋಡೆ ಅವು ಒಲ ಒಂಜಿ ಕಡೆಟ್ ತತ್ತುದುಂಡ ಅತ್ತು ತತ್ತೊಂದುಂಡ
ಅತ್ತಂಡ ಇನಿ ನಮ್ಮ ತೂಪ ಅವು ಆಮೇತ ಬಾರಿ ಪೊರ್ಲಾಪುನಿಗೆ ಆಯನ ಬಾರಿ ಪೊರ್ಲಾಪುನಿಗೆ ಅಂಚಿನ ವ್ಯವಸ್ಥೆಡ್ ಕೆಲವು ಆಡಳಿತ ಸಮಿತಿಯಿಂದ ಬತ್ತಿನ ಹಿಡ್ದು ಬೇಕು ದುಂಬೊಂಜಿ ರಾಜಾಶ್ರಯದ ನಿಲೆಟ್ಟಂಡ ಇನ್ನಿತ ಆಡಳಿತ ಸಮಿತಿ ಪನ್ಪುನಾಗ ಇಜಿ ನಮ್ಮ ಈ ವರ್ಷ ಒಂಜಿ ಬದಲ್ ಮಲ್ಪುಗ ಪನ್ಪಿನ ಚಿತ್ತನ ಒಂಜಿ ನಮ್ಮ ತೂಪಿನ ಒಂದು ಆ ರೀತಿ ಸರಿಯಾ ಪ್ರಸ್ತುತ ಕಾಲಘಟ್ಟಡು ಅಜ ತತ್ತೊಂದುಂಡು ಪನ್ಪಿನ ವ್ಯವಸ್ಥೆ ಸತ್ಯ ಈ ಅಜ ತತ್ತೊಂದುಂಡು ಪನ್ಪಿನ ವ್ಯವಸ್ಥೆಗೆ ಅಜಲ್ ತತ್ತೊಂದುಂಡು ಅಂದಲ್ಲ ಒಂದ್ಸರಿ ನಮ್ಮ ಪನ್ಯಾರ ಸಾಧ್ಯ ಅಜಲ್ ತತ್ತೊಂದುಂಡು ಬಕ ಅಜ ತತ್ತೊಂದುಂಡು ಪನ್ಪಿನ ಮೂಲ ವ್ಯವಸ್ಥೆನೇ ನಮ್ಗೆ ಬೇಸಿಕ್ ಅವು ಒಂಜಿ ಅದಕ್ಕೆ ಅನ್ನ ಗಡಿ ಪಂಚಾಂಗ ಮೇಲ್ಪುರ ಅಂತ ಪನೋಮನ್ನಾಗ ಈ ಅಜ ತಪ್ಪುನ ಮೂಲ ವಿಚಾರಣೆ ಮೂಲ ಪಂಚಾಂಗನೇ ಊಕೆನ್ನ ಗಜಲ್ ಪದ್ಧತಿಗಳು ಸತ್ಯ ಪ್ರಸ್ತುತ ಈ ಕಾಲಘಟ್ಟಗೂ ದಾನಕ್ಕೆನ್ನಗ ಬರವು ಸರವು ಇಜ್ಜಂದನೆ ನಮ್ಮ ಹಿರಿಯ ಪ್ರಿಯ ಆಕಲು ಅವೇನು ಪರಿಪೂರ್ಣ ಜ್ಞಾನದ ವ್ಯವಸ್ಥೆ ನಮ್ಮ ಉಡ್ತೊಂಬ ಇದ್ದಾರೆ ಸತ್ಯ ಕಾಲಘಟ್ಟಡು ಇಂಥ ವ್ಯವಸ್ಥೆ ತೂನಾಗ ಮಾತ ಆಧುನಿಕ ವಿಭಾಗದ ವ್ಯವಸ್ಥೆಡು ನಂಗೆ ಶಿಕ್ಷಣ ತಿಕ್ಕೊಂದುಂಡು ಐತೊಟ್ಟಿಗೆ ನಮ್ಮ ಒಂಜಿ ಮಾಧ್ಯಮದ ನಡುಕು ನಮ್ಮ ಬರೊಂದುಲ್ಲ ಸತ್ಯ ಕಾಲಘಟ್ಟಡು ನಮ್ಮ ಹಿರಿಯಾಕಲು ಒವ್ಲ ಮಾಧ್ಯಮನ ಬಯಕಂದೆ ನಮ್ಮ ಹಿರಿಯಾಕಲು ದೈವತ ಕೊಡಿಯಡಿಟ್ಟು ಆ ಸಮರ್ಪಣಾ ಭಾವನೆ ನಮ್ಮ ಹಿರಿಯಾಕಲು ಸೇವೆ ಮಲ್ತೊಂಬ ದಿನ ಒಂಜಿ ಪೂರ್ವ ಪರಂಪರೆ ಇತ್ತು ನಂದಾಣಲ್ಲಿ ಈ ಕಾಲಘಟ್ಟಡು ಪ್ರಸ್ತುತ ಮಾತೆರ್ಲ ನಮ್ಮ ಸಂಘಟನೆ ಆವಡು ವಿದ್ಯಾವಂತರ ಆವಡು ಪ್ರಸ್ತುತ ಮಾಧ್ಯಮ ನಮ್ಮ ಮಾತೆರ್ಲ ನಮ್ಮ ತೋಜೋಡು ಪನ್ಪಿನ ಒಂಜಿ ಜ್ಞಾನ ಈ ಕಾಲಘಟ್ಟಡು ಅಂಡ್ ಹಿರಿಯ ಆಕಲ್ನ ಕಾಲಘಟ್ಟ ಪೋನಾಗ ಐಟ್ ಅಜಲ ಪದ್ಧತಿದ ಪರಂಪರೆಡು ಆಕಲು ಭಾರಿ ಶ್ರದ್ಧಾ ಭಕ್ತಿಡು ದಾಯಕನ್ನಾಗ ಆಜಿ ತಿಂಗೊಲ್ದ ವ್ಯವಸ್ಥೆ ಮಾತ್ರ ನೇಮ ಇತ್ತೀನಿ ಕಾಲಘಟ್ಟೋಡು ತೂಯರೆ ತುಂಬಿಕೊಂಡ ಸದಾ ನವಂಬರ್ ಹಿಡಿದು ಸಾಧಾರಣ ಮೇ ತಿಂಗಳು ಮಟ್ಟ ಹೆಚ್ಚಿನ ನೇಮದ ಕಸಬು ಇತ್ತನು ಪಗ್ಗು ಮಟ್ಟ ಹಿಡಿದ ನಂತರದ ಅದಕ್ಕೆನ್ನಾಗ ಅಜಲ ಪದ್ಧತಿದ ಹಿಡಿದು ಬೊಕ್ಕ ನಮ್ಮ ಬಲದೀನ ಹಿಡಿದು ಬೊಕ್ಕ ಅಥವಾ ಈಗ ಒಂಜಿ ಎಣ್ಣೆ ಕೊರ್ನೆ ಹಿಡಿದು ಬೊಕ್ಕ ಕಾರುಂಗಿಲ ತರಕ್ಕೆ ಜುಟ್ಟು ಕೈಕ ಮುದ್ರೆ ದೀನ ಹಿಡಿದು ಬೊಕ್ಕ ఆయన వ్యవస్థలు అంచనే పోడు ఋషి పరంపర అంచోండు ఆ వ్యవస్థ పొడియడి అంచనే బదుకోడు ఒక జీవన మల్పోడు అనిపినంచిన పద్ధతి ಪೂರ್ವ ಹಿರಿಯ ಆಕಲ್ನ ಕಾಲಗುಟ್ಟುಡು ದಯಕೆನ್ನಗ ಗೊಬ್ಬರದ ಬಟ್ಟಿ ತುಂಬೆರಬಲ್ಲಿ ಸುಡಲದ ಕಂಟೋಗ ಜಪ್ಪೆರಬಲ್ಲಿ ಬೊಕ್ಕ ಇರು ತಾಡಿರಬಲ್ಲಿ ಇಂಚಿನ ಮತ್ತ ಸಂಪ್ರದಾಯ ಪೂರ್ವ ಕಾಲುಡಿತ್ತಿ ನೆಟ್ಟಾತ್ರ ದೈವದೇವರನ್ನ ಕೊಡಿಯಡಿಟ ದೈವದ ಸ್ವರೂಪಡು ಎಂಚ ತೂಪೆರ ಅಂಚನೆ ಆ ಸ್ವರೂಪ ಹಿಡಿದು ಬೊಕ್ಕಲ ಸ್ವರೂಪಡು ಇತ್ತನ್ನ ಪೊರ್ಲು ಅನ್ಪಿನ ಚಿಂತನೆ ನಮ್ಮ ಹಿರಿಯ ಆಕಲ್ನ ಇತ್ತನು ಈ ಪದನಾಜಿ ಕೂಡುಗಟ್ಟಲು ಅಂಚಾಂದಿತ್ತು ಬಂಬದರೆಗೆ ಮಾತ್ರ ಅನ್ನೋದಕ್ಕೆ ಎನ್ನಗತ್ತ ಉಪಾತ ಆಯ್ತಾ ಪ್ರಮುಖ ಏರು ಗಡಿ ಬತ್ತಿನ ಆದಿಪ್ಪು ಮುಕ್ಕಾಲು ದಿನ ಆದಿಪ್ಪು ಆಯ್ತಾ ಮರಗಿಳ್ಳಿ ಏರು ಮತ ಸೇವೆ ಮತ ಮಲ್ತಂಬರ್ಪೇರ ಆ ವ್ಯವಸ್ಥೆ ಪೂರ್ವಕಾಲುಡು ಇತ್ತನ ಗೌರವ ಅಂದ ಕಾಲಘಟ್ಟುಡು ಅದಕ್ಕೆನ್ನ ಗಜಲು ಪದ್ಧತಿಲು ದಪ್ಪುನಾಯನ ಭೂಮಿದ ಒಡೆ ಪನ್ಪಿನ ಕಾನೂನು ಕಟ್ಟಲು ನಮ್ಮ ಬರ್ಪಿನಂಚಿನ ಪೊರ್ತುಗು ಈ ಕಾನೂನು ಕಟ್ಟಲೆ ದಪ್ಪುನಾಯನೆ ಭೂಮಿದ ಒಡೆ ಪನ್ಪಿನ ಹಿಡಿದು ದುಂಬೆ ಅಜಲ ಪದ್ಧತಿ ನಮ್ಗೆ ಪೂರ್ವ ಪರಂಪರೆ ಏತೋ ಕಾಲುಡ್ಲ 200-300 ವರ್ಷದ ಇತಿಹಾಸ ಎತ್ತನಂದಾಂಡಲ ಇತ್ತನ ಅಜಲ ಪದ್ಧತಿ ಎಡ್ದುಂಬೆ ಬಹುಶಃ ಅಂಚೆ ಈ ಅಜದ ಪದ್ಧತಿದ ಪರಂಪರೆಯನ್ನು ನಮ್ಮ ಹಿರಿಯ ಆಕಲು ಭಾರಿ ಶ್ರದ್ಧಾ ಭಕ್ತಿ ಆಜಿ ತಿಂಗೋಲು ಇತ್ತಿನಂಚನೆ ಎಂಬ ಬೊಕ್ಕಾಕಲೆಗೆ ಬದುಕಬೋಡು ಬದುಕಟ್ಟೋಡು ಇತ್ತಿನಾಂಡ ಐಟು ಕೃಷಿ ಮಲ್ತೊಂದ ಬೆನ್ನಿ ಸಾಗುಲಿ ಮಲ್ತೊಂದ ಇದೇನು ಬದುಕು ಕಟ್ಟೊಂದು ಭಾರಿ ಆಕಲ್ನ ಜೀವನವನ್ನು ಭಾರಿ ಪೊರ್ಲಕಂಟು ನಡಪ ಒಂದು ಬದುಕಿತ್ತೇರೆ ಬಹುಶಃ ಕಾಲಘಟ್ಟಡು ದಪ್ಪುನಾಯನೆ ಭೂಮಿದ ಒಡೆ ಎಂದು ಕಾಲಘಟ್ಟ ತಿರ್ಗೊಂಡು ಬಂದಾಗ ದಯಕೆನ್ನಾಗ ಅಲಿಯ ಕಟ್ಟು ಬೊಕ್ಕ ಮಕ್ಕಳ ಕಟ್ಟು ಸಂಪ್ರದಾಯಗಳು ಮತ್ತು ತಿರ್ಗೊಂಡು ಬರ್ಪಿನಂಚಿನ ಪುರ್ತುಕು ದಯಕೆನ್ನ ನಮ್ಮ ದೈವಾರಾಧನದ ಕೊಡಿಯಟ್ಟು ಹೆಚ್ಚಿನ ಅಲಿಯ ಕಟ್ಟು ಸಂಪ್ರದಾಯಡು ನಮ್ಮ ತಿರುಗುನ ದೈವಾರಾಧನದ ಪರಂಪರೆ ಕುಟುಂಬ ಪರಂಪರೆ ಅಂಚೆ ಬರಪುಣು ಬೊಕ್ಕ ರಾಜಂದೇವದ ಪರಂಪರೆ ಬಂದಾಗ ಅಲಿಯ ಕಟ್ಟುಗಳ ತಿರುಗುಣು ಮಕ್ಕಳ ಕಟ್ಟುಗಳ ತಿರುಗುಣು ಕಾಲಘಟ್ಟ ಬನ್ನ ಮಕ್ಕಳ ಕಟ್ಟುಗಳ ದಯಕೆನ್ನಾಗ ಆಯನ ಹಿರಿಯ ಅಜ್ಜಿಯರ್ನ ಮಲ್ತಂಬತ್ತಿನೇನು ఆయన ಜೋಕುಲು ಮಲ್ಪೊಡ ಹಾಕೊಂಡು ಜೋಕುಲು ಮಲ್ತಂಬತ್ತಿನೇ ಹಿಡ್ದ ನಂತರ ಚಾಕಿರಿ ಜೋಕುಲು ಮಲ್ಪೊಡ ಪಾರಂಪರೆ ಮುಂದುವರೆಸೊಂಬರಡು ಕೆಲವು ಕುಟುಂಬ ಪಾರಂಪರೆ ಐತನ ಐನಂಜಿನ ಮನೆತಲಲ್ಲಿ ಇತ್ತನಾಡು ಆ ಕೈ ಬಿಡ್ದು ಓಪುಜಿ ಸೇವೆಲ ದೈಕನ್ನಾಗ ಅವು ರಕ್ತಗತವಾದ ಬರ್ಪಿನಂಜಿನ ಸೇವೆಲ ఆయన ಜೀನ್ಸುಡೆಪ್ಪುನ ಆ ಕಾಲ ಸೇವೆಲು ಬಹುಶಃ ಆ ಪರಂಪರೆದ ಹತ್ರ ಈ ಒಂಜಿ ಕಾಲಘಟ್ಟಗೂ ಏತೋ ಭೂಮಿ ಬದುಕದ ನ್ಯಾಯಲ ಕೆಲವು ಗಟ್ಟಿಟ್ಟು ಆಪಿನ ಉಂಡು ದಯಕೆನ್ನಗ ಖಾಲಿ ದೈವದ ಭೂಮಿ ಬದುಕಿಗೆ ಬೋಡಾದು ಸೇವೆ ಮಲ್ಪುನಂಚಿನ ಕಾಲಘಟ್ಟಲ್ಲಿ ಈಗ ಪ್ರಸ್ತುತ ಸ್ವಾರ್ಥ ಭಾವನೆ ಕೆಲವು ಕಡಿಟ್ಟು ಉಂಡು ಕೆಲವು ಆ ಪಾರಂಪರೆನ ಬುಡಂದ ಇತ್ತಿನಿಟ್ಟು ಹತ್ರ ಪಾರಂಪರೆನ ಏರು ಅನುಷ್ಠಾನ ಮಲ್ಪೆ ಏರು ಪಾರಂಪರೆ ಶ್ರದ್ಧಾ ಭಕ್ತಿಡು ದೈವನೆಯನ್ನ ಆಸ್ತಿ ದೈವನೆಯನ್ನ ಬದುಕು ದೈವನೆಯನ್ನ ಸರ್ವಸ್ವ ಮನ್ಪಿನಂಚಿನ ಭಾವನೆಡು ದುಂಪೋ ಎರಡ ಖಂಡಿತ ದೈವ ಏರನ್ನು ಒಲಿಯುನುಕೆ ಎನ್ನಗ ದೈವನ ಏರು ಮೋಕೆ ಮಲ್ಪೇರು ಆ ಸೇವೆನ ಏರು ಮೋಕೆ ಮಲ್ಪೇರು ಆ ಚಾಕಿರಿನ ಏರು ಮೋಕೆ ಮಲ್ಪೇರು ದೈವ ಅಕ್ಲೇ ಒಲಿಯುಂಡು ಈ ರೀತಿದ ಈ ಕಾಲಘಟ್ಟಡು ಅಜಲ ಪದ್ಧತಿದ ವ್ಯವಸ್ಥೆಯಲ್ಲಿ ಇತ್ತ ಬದಲಾವಣೆ ಕಾರಣ ಹೆಂಚಿನಂದಕ್ಕೆ ಎನ್ನಗ ಈ ಕೊರತೆಲು ಮೋಕೆ ಮಲ್ಪನಂದೆ ಅದಿಪ್ಪೆರೆ ಅದು ಮಾಗನೆದ ಸೀಮೆದ ಗ್ರಾಮದ ವ್ಯವಸ್ಥೆಗೆ ಸರಿಯಾದ
ಒಂದಾನಿಕೆ ಮಲ್ಪಂದೆ ಉಪ್ಪುನ ಕೆಲವೊಂಜಿ ಕೊರತೆಲ್ಲ ಉಂಡು ಕೊಡಿಯಡಿಟ್ಟು ಉಂಡು ಉಂಡು ಮಸ್ತ್ ತೂಪಿನ ಮಟ್ಟಿಗೆ ಅನು ಒಂಜಿ ಅಂತ ತೂಪಿನ ಮಟ್ಟಿಗೆ ಕೈತಲ್ ತೂಪಿನ ಮಟ್ಟಿಗೆ ದಾದನೆಕ್ಕೆ ಕೊರತೆಲು ಒಂದು ಕೆನ್ನಾಗ ಈರು ರೀತಿದ ಕೊರತೆಲು ನಮ್ಮ ಏಪ ದೈವನು ಆ ಚಾಕಿರಿನ ನಮ್ಮ ಪರಂಪರೆನ ನಮ್ಮ ಏಪ ಗೌರವಿಸುವನ ಐಕೆ ಸಮರ್ಪಣಾ ಭಾವನೆ ಸೇವೆ ಮಲ್ತಂಬರ್ಪಲ అని ಖಂಡಿತವಾದಲ ಆ ಜಲ ಪದ್ಧತಿ ಒರಿಗೊಂಡು ಅಜ ತಪ್ಪರ ಸಾಧ್ಯತೆ ಇಜ್ಜಿ ಮಕ್ಕ ಆ ಪರಂಪರೆಲ್ಲ ಆತಿ ದೈವಲ ಆ ಪರಂಪರೆ ಹಿರಿ ಹಾಕಲಿ ಒಲಿದುಕೊಂಡು ದೈವಲು ಐದು ನಂತರ ಪರಂಪರೆನ ದುಂಬುಕೊಂಡು ಓಡಿತ್ತಿನ ಆ ಪರಂಪರೆನೇ ಇತ್ತಿನ ಪೊರ್ಲು ಒಂಜಿ ಕಾಲಘಟ್ಟಡು ಇತ್ತು ಒಂಜಿ ಕಾಲಘಟ್ಟಡು ಏರಗಲು ಒಂಜಿ ತೆರಿಯಂದ ಇತ್ತು ಒಂಜಿ ಕಾಲಘಟ್ಟದ ಒಂಜಿ ಸೇವೆ ಮಲ್ಪೇರಿಂದಿತ್ತಿನಾಂಡ ಆ ಕೂಡು ಕಟ್ಟದ ಅಲ್ತ ಲೆಪ್ಪು ಅಲ್ತ ಮಾಗನದ ಕಟ್ಟುಪಾಡು ಸರಿಯಾದ ಗೋಚಾರಗಿಜ್ಜಿಂದಾಂಡ ಆ ದೈವ ಆ ಕಟ್ಟದ ಸೇವೆನ ಸ್ವೀಕಾರ ಮಾಡಿದರೆ ಸಾಧ್ಯತೆ ಇಜ್ಜಿ ಅನ್ಪಿನಂಚಿನ ಎನ್ನ ಒಂಜಿ ಅಭಿಪ್ರಾಯ ಬಹುಶಃ ಅವೇನು ಇತ್ತದ ಕಾಲಘಟ್ಟ ಇಂಚಕ್ಕೆನ್ನಗ ಐಕ್ ಬೋಡಾಪಿನ ವ್ಯವಸ್ಥೆ ಮಾಧ್ಯಮಣ್ಣಂಗೆ ತಿಕ್ಕೊಂಡು ಬೊಕ್ಕೊಂಜಿ ಕಡೆತ ಒಂಜಿ ಸೇವೆನ ಯೂಟ್ಯೂಬ್ ಮಾತೆಲ್ಲ ದಾಖಲೆ ಇಳುಪುನ ಅವೇನು ತೂದು ಕೆಲವು ಕಡೆ ಸೇವೆ ಮಲ್ಪುನ ಮನೋಭಾವನೆ ಎಲ್ಲ ಉಂಡು ಇತ್ತ ಕಾಲಘಟ್ಟ ಎನ್ನ ಅಭಿಪ್ರಾಯದಾದ ಕೆನ್ನಗ ಪಾರಂಪರೆ ಏರು ಮತ್ತು ಅವೇನು ಸೇವೆ ಮಲ್ತೊಂಬೈದೇರ ಅವು ಪಿತ್ರಾರ್ಚಿತ ಬಾತು ಸೇವೆ ಮಲ್ತೊಂಬೈದಿನ ಆ ದೈವಲು ಒರಿಯೋಡಿತ್ತಿನ ದೈವನ ಅನುಗ್ರಹ ಆವಡಿತ್ತಿನ ನಾವು ಖಂಡಿತವಾದಲ ಆ ಪರಂಪರೆಯನ್ನು ಮುಂದುವರಿಸೊಂದು ಪೋಂಡ ಮಾತ್ರ ದೈವಾರಾಧನದ ಪರಂಪರೆ ಒರಿಯರ ಸಾಧ್ಯತೆ ಉಂಡು ನಾನೊಂಜಿ ತಲೆಮಾರಿಗೆ ನಂಗೆ ಮುಟ್ಟಾಯರ ಸಾಧ್ಯತೆ ಉಂಡು ಅನ್ಪಿನಂಚಿನ ಎನ್ನ ಒಂಜಿ ವಿಚಾರ ಈ ವಿಚಾರ ಇತ್ತ ಈ ಕಾಲಘಟ್ಟ ಮುಟ್ಟ ಪರಂಪರೆ ಬರ್ತಂడి ಇತ್ತೆ ನನದ ಪನ್ಪಿನಂಚಿತ್ರ ಒಂಜಿ ಪ್ರಶ್ನೆ ದ ಎಂದಕೆಂಡ ಇನಿ ಒಂಜಿ ಚಾಕ್ರಿ ಮಲ್ಪುನಕ್ಲೆಗ್ ಇನಿ ಐತನೊಂಜಿ ಕಟ್ಟುಪಾಡು ಇರು ಪಲ್ನಕನೆ ಅಕ್ಲು ಮಾತಲ ಬೇಲೆ ಮಲ್ಪೆರೆ ಆಪುಜಿ ಇನಿ ಸೀಮಿತ ಇತ್ತಿನಂಚಿತ್ತಿನ ತಿಂಗೋಲು ಮಾತ್ರ ಈ ಚಾಕ್ರಿ ಮಲ್ಪೊಲಿ ಅತ್ತಂಡ ಇನಿತಾತ ದಿನೊಟ್ಟು ಆ ನಿದ್ರೆ ಗಜ್ಜೆರ್ದು ಮನ್ಪುನಂಚಿತ್ತಿನ ಚಾಕ್ರಿ ಒಂಜಿ ಮರ್ಗಿಲಿಂದಾಂಡ ಇನ್ನು ಎತೋ ಜನತ್ತ ನಿದ್ರೆ ಗಜ್ಜೆರ್ನದಾರ ಆರೋಗ್ಯದ ಸ್ಥಿತಿಗತಿ ಏರುಪೇರಾತನು ಐದು ಬೊಕ್ಕದ ಬದುಕು ಅಂಚಾದ ಯುವ ಸಮುದಾಯ ಒಂತೆ ಪಿರನರ್ಗೊಂದುಂಡು ಈ ಬರ್ಪುನ ಪನ್ಪಿನ ಒಂಜಿ ಬೇನೆ ಉಂಡು ಒಂದೇನು ಎಂಚ ಸರಿ ಮನ್ಪುಲಿ ದಯಬಂಡ ಇತ್ತೆ ನಿಖಲ್ನ ಹಂತ ಮುಟ್ಟ ಬಾರಿ ಪೊರ್ಲುಡು ಅವೇ ಬತ್ತನು ಇನಿ ನಮಕ್ ಮಾತಲ ಸ್ಥಾನಮಾನ ಮಾತೆರೆಗಳ ಸಮಾನವಾದ ತಿಕ್ಕುನು ಒಂಜಿ ಕಾಲ ಜಾತಿ ವ್ಯವಸ್ಥೆದ ಮಿತ್ತು ತೀರ್ಥ ಪನ್ಪಿನಂಚಿತ್ತಿನ ವ್ಯವಸ್ಥೆ ಇತ್ತಂಡ ಇನಿ ಮಾತೆರೆಗಳ ಅವಕಾಶ ಉಂಡು ಪ್ರತಿಭೆ ಎರಡು ಉಂಡೆ ಆಗ ಅವಕಾಶ ಉಂಡು ಅಪ್ಪಗ ಈ ಪ್ರತಿಭೆದ ಮಿತ್ತು ಅವಕಾಶದಂಚಿ ಎಡ್ಡೆ ಎಡ್ಡೆ ಉದ್ಯೋಗದಂಚಿ ಪೋಂದುಲ್ಲೇರ ಹೊರತು నేను ಮುಂದುವರಿಸವನಲ್ಪ ಒಂತ ಕಮ್ಮಿ ಆತಂದು ಪನ್ಪಿನಂಚಿ ಬೇನೆ ಉಂಡು ಖಂಡಿತದ ಅದಕ್ಕೆ ಎನ್ನಗ ಕಾಶಿ ಇತ್ತಿನಾಯನೇ ಕಾಶಿ ಯಾತ್ರೆ ಮಲ್ಪುನತ್ತು ಸತ್ಯ ಯೋಗ ಇತ್ತಿನಾಯನೇ ಕಾಶಿ ಯಾತ್ರೆ ಮಲ್ಪುನು ಪನ್ಪಿನಂಚಿನ ನಂಗೆ ದೈವದ ಕೊಡಿಯಡಿಟ್ಟು ಒಂದು ವಾಕ್ಯಕ್ಕೆ ನೋಡು ದಯಕ್ಕೆ ಎನ್ನಗ ಕೋಟ್ಯಾಧಿಪತಿ ಏನಿಂದಲ್ಲ ಕಾಶಿ ಯಾತ್ರೆ ಮಲ್ಪುನ ಪಲ್ಲ ತಿಕ್ಕೋಜ ಇಟ್ಟ ಗ್ರಾಮ ದೇವರನ್ನ ಅಥವಾ ಗ್ರಾಮದ ದೇವರನ್ನ ದೈವದ ಸೇವೆ ಮಲ್ಪುನ ಯೋಗ ಸತ್ಯ ಏರೆಗೆ ಮತ್ತು ತಿಕ್ಕುಣ ಏರು ಮತ್ತು ಅವೇನು ಅನುಷ್ಠಾನ ಮಲ್ಪೇರೆ ಏರ್ಮೋಕೆಮ್ನ ಐನು ಖಂಡಿತವಾದಲ್ಲ ದೈವಲು ಒಲಿವೇರೆ ಮುಕ್ಕ ನೇನು ವಾ PhD ಅಥವಾ ಏತು ನಮ್ಮ ವಿದ್ಯಾಭ್ಯಾಸ ಮಲ್ತನ್ನಾಡಲ್ಲ ಈ ಕೊಡಿಯಡಿಟ್ಟು ಯಾವಂದವು ದೇವರನ್ನ ಕೊಡಿಯಡಿಟ್ಟು ಅವು ಖಂಡಿತವಾದಲ್ಲ ಯಾವಂದು ಸತ್ಯ ದಯಕ್ಕೆ ನಮ್ಮ ಹಿರಿಯ ಹಾಕಲ ದಾದಕ್ಕೆ ಒಂಜಿ ಇಣಿತ ಹೆಚ್ಚಿನ ಇರು ಪಲ್ಲಕನೆ ನಮ್ಗೆ ಕೊಂಜಿ ಕಾಲಘಟ್ಟೋಡು ನಂಗೆ ವಿದ್ಯಾಭ್ಯಾಸದ ಕೊರತೆ ಇತ್ತು ಸತ್ಯ ವಿದ್ಯಾಭ್ಯಾಸದ ಕೊರತೆ ಇತ್ತು ನನ್ನಕಲ್ಲ ಪರಿಪೂರ್ಣ ಜ್ಞಾನದ ವಿಚಾರದ ಹತ್ರನೇ ಅಕಲಿಗೆ ವೇದೋಲೇನು ಓದಂದೆ ಶಾಸ್ತ್ರನೇನು ಓದಂದೇನೆ ಆ ವೇದದ ವಿಚಾರ ನಾವು ತೆರಿಪ ಹೊಂದಿತ್ತೇವೆ 4 ವೇದ ಆದಿಶಾಸ್ತ್ರ ಪದಿನೆಮ್ಮ ಪುರಾಣ ಸತ್ಯ ಕಾಲಘಟ್ಟೋಡು ಅನ್ನಂಗ నేను ಮಾತ ವಿಷಯ ಎಲ್ಲ ಒಂಜೇ ಕೊಡಿಯಡಿಟ್ಟು ಒಂಜೇ 4-5 ಕೊಡಿಯಿಟ್ಟು ಮದಿತ ಹೊಂದಿತ್ತೇವೆ ಮಾತ ವಿಷಯ ಅಂಚ ಈ ಕಾಲಘಟ್ಟದ ವಿಚಾರಕ್ಕೆ ತೂಗೇರ ಪೋನಾಗ ನಮ್ಮ ವಿದ್ಯಾವಂತೇರಾವಂದಿಲ್ಲ ಜ್ಞಾನವಂತೇರಾವಂದಿಲ್ಲ ಬುದ್ಧಿವಂತೇರಾವಂದಿಲ್ಲ ಸಮಾಜದ ಮಾಧ್ಯಮದ ಕೊಡಿಯಡಿಕೆ ನಮ್ಮ ಬರೋಂದಿಲ್ಲ ಪನ್ಪಿನ ಹೇಳ್ತಲ್ಲ ಈ ದೈವಾರಾಧನದ ಕೊಡಿಯಡಿಟ್ಟು ಅವು ಏತು ವಿದ್ಯೆ ಇತ್ತನ್ನಲ್ಲ ಡಬಲ್ ಗ್ರಾಜುಯೇಟ್ ಮಲ್ತನ್ನಲ್ಲ ಈ ವಿದ್ಯಾವಂತರು ಈ ದೈವದ ಕೊಡಿಟ್ಟು ಖಂಡಿತವಾದಲ್ಲ ಅವು ಮಾತೆರೆಗಳ ಯೋಗ ತಿಕ್ಕಂದು ಪನ್ಪಿನಿ ಎನ್ನ ಒಂಜಿ ಉದಾಹರಣೆ ದಯಕ್ಕೆ ಎನ್ನಾಗ ಯೋಗ ಇತ್ತನ್ನ ಭಾಗ್ಯ ಇತ್ತನ್ನ ರಕ್ತಗತವಾದೇ ಆ ಸೇವೆನ ಮಲ್ಪುನ ಮನೋಭಾವನೆ ಮೊಕ್ಕ ಐಕ ಅವನು ಮೋಕೆ ಮಲ್ಪುನ ಅವೇನು ಎನ್ನ ದೈವ ಪನ್ಪಿನ ಎನ್ನ ಅಪ್ಪೆ ಎನ್ನ ಪಿತರ ಸಮಾನ ಎನ್ನ ತಮ್ಮಲೆ ಲೆಕ್ಕಂತಿನ ದೈವ ಎನ್ನ ಅಪ್ಪೆ ಲೆಕ್ಕಂತಿನ ದೈವ ಅಂದು ನಮ್ಮ ಪನೊಂದು ಏನು ಸೇವೆ ಮಲ್ತನ ಖಂಡಿತವಾದಲ್ಲ ಒಲಿಗೊಂಡು ಬಹುಶಃ ಏತು ವಿದ್ಯಾವಂತೇರಾಯಿರಂದಾಡಲ್ಲ ನಮ್ಮ 14 ವರ್ಗ ಅಂತ ನಮ್ಮ ಪನೊಂದು ಬರ್ಪತ್ತಲು ನಾಡ್ದ ಏತು ವಿದ್ಯಾವಂತೇರಾಯಿರಂದಾಡಲ್ಲ ನಮ್ಮ ಜಾತಿ ವರ್ಗ ಅಲ್ಪ ನಿಶ್ಚಯ ಆಪನೊಂದಕ್ಕೆ ಅನ್ನಗ ಅಯ್ಯೋ ಚಾಕಿರಿ ಮಲ್ತಂಬನ್ನಾಗ ಮಾತ್ರ ಸತ್ಯ ಹೋಲ್ಕೆ ಅನ್ನಗ ನಮ್ಮ ಇತ್ತಕ್ಕೆ ಅನ್ನಗ ಒಂಜಿ ಪಮ್ಮದ ಸಮುದಾಯದ ಬಗ್ಗೆ ನಮ್ಮ ಪಾನ್ಪೂನು ಹೊಂದಿತ್ತು ನಾಡ
ಆ ಸಮುದಾಯದ ಒಂಜಿ ಮಾಧ್ಯಮಗೂ ಮುಖ್ಯ ಬರೋಡು ಕಾರಣ ಎಂಚಕ್ಕೆನ್ನಾಗ ಆ ದೈವದ ಸೇವೆ ಮಲ್ತೊಂಬತ್ತಿನಟ್ಟ ಆತನೇ ಮೂಲ ಪರಂಪರೆದ ಇತ್ತಿನ ಕೂಡುಗಟ್ಟದ ಅಂಚೆ ಬಾಕಿ ವರ್ಗದ ಒಂಜಿ ಚಾಕಿರದ ಪರಂಪರೆ ಇಟ್ಲ ತೂನಾಗ ಪ್ರತಿ ಒರಿಯರಿಗೆಲ್ಲ ಐತೈತೇನೆ ಸೇವೆ ಅಂದ್ ಇತ್ತನ ಪದ್ನಾಜಿ ಬರ್ಕೊಡು ಇತ್ತು ಈರ ಪನ್ಲಕನೆ ನಂಗೆ ನೂಲು ಪಾಡ್ನೆಡ್ದು ಬತ್ತಿನ ಡೋಲು ಪಾಡ್ನಾಡೆ ಮುಟ್ಟಲ್ಲ ಪ್ರತಿ ಒರಿಯಲ್ಲ ಐತೈತ ಸೇವೆ ನಕಲು ಭಾರಿ ಶ್ರದ್ಧಾ ಭಕ್ತಿ ಮಲ್ತೊಂಬೈದೇರು ಮಲ್ದೇರು ಬಹುಶಃ ಏನಿಗತ ಕಾಲಘಟ್ಟೊಡ್ಲ ಅವು ಒರಿಯೋಡು ಪಂಪಿನ ಜಾತಿ ವ್ಯವಸ್ಥೆ ಅಥವಾ ನಮ್ಮ ಕೂಡುಕಟ್ಟು ಪರಂಪರೆ ಒರಿಯೋಡಿಂದಿತ್ತನಾಂಡ ಅವಿನ ಮಲ್ತೊಂಪೋಂಡ ಎಡ್ಡೆ ಪಂಪಿನ ಅಂಚಿನ ಎನ್ನ ಮನೋಭಾವನೆ ಆಯ್ನಟ್ಟತ್ರ ದಾದಕ್ಕೆನ್ನಗ ಪ್ರಸ್ತುತ ಏತ ವಿದ್ಯೆ ಇತ್ತನಲ್ಲ ಏತ ಜ್ಞಾನ ಇತ್ತನಲ್ಲ ದೈವರನ್ನ ಕೊಡಿ ಎಟ್ಟಿಟ್ಟು ಸಾಧ್ಯತೆ ಹೆಚ್ಚು ಬಹುಶಃ ಇತ್ತದ ಕಾಲಘಟ್ಟು ಅಂತ ಉಪ್ಪುನುಂದಾಂಡ ವಿದ್ಯಾವಂತಿಯರ ಆದಿಲ್ಲ ಏತೋ ಎಜುಕೇಷನ್ ಏತು ಮಾಧ್ಯಮಕ್ಕೆ ಬತ್ತೇರಂದಾಂಡಲ ನಮ್ಮ ಕೆಲವು ಗಡ್ಡೆ ತುಪ್ಪ ಪೈಲಟ್ ಆಯ್ನಂಚಿನ ಮನೋಜ್ ಕುಮಾರ್ ಕೂಡಲ ದೈವರನ್ನ ಕೊಡಿ ಎಡಿಗೆ ಬರ್ತದೆ ಅದನ್ನ ಸೇವೆನಾರು ಮಲ್ತೊಂದುಲ್ಲೆ ಇಂಚಿನ ಮಸ್ತ್ ಜನ ನಮ್ಮ ಎಟ್ಲ PhD ಮಲ್ತಿನಕಲ್ ಡಾಕ್ಟರೇಟ್ ಪದವಿ ಪಡೆಯಿನಕಲ್ಲ ಮಸ್ತ್ ದೇವರನ್ನ ಕೊಡಿ ಎಡಿಟ್ ನಮ್ಮ ಚಾಕಿರಿ ಮಲ್ತೊಂದುಲ್ಲೇರು ನಮ್ಮ ಕೊಡಿ ಎಟ್ಲ ನಂಗೆ ನಮ್ಮ ಜವನಿಯರು ಮತ್ತು ಮಸ್ತ್ ಉಲ್ಲೇರು ಆ ಸೇವೆನ ಅವು ಹತ್ತಂದಲೇ ಬಾಕಿ ಮರ್ಗಿಲ್ಲ ಸಮುದಾಯ ಎಲ್ಲ ಬರ್ತದೆ ಭಾರಿ ದೈವನು ಭಾರಿ ಮೋಕೆ ಮಲ್ಪನ ಭಾರಿ ಮುಟ್ಟೋಡು ಬರ್ತದೆ ಸೇವೆ ಮಲ್ಪನ ಅಂಚೆ ನಮ್ಮ ಮನೋಭಾವನೆ ಉಂಟು ಐನಟ್ಟತ್ರ ಕಾಲಘಟ್ಟ ಬಹುಶಃ ನನಗೆ ಪ್ರಕೃತಿ ಸತ್ಯವಾದೇ ಉಪ್ಪುನು ದೈವ ಸತ್ಯವಾದೇ ಉಪ್ಪುನು ಬಹುಶಃ ಇತ್ತದ ಕಾಲಘಟ್ಟೋಡು ಒಂದು ದಾಖಲೆ ಆದ ಒರಿ ಉಂಟು ದುಮ್ಮದ ಕಾಲೋಡು ದಾಖಲೆ ಆದ ಒರಿ ಉಜೆ ಆಯ್ನೆಟ್ಟ ಹತ್ರ ಈ ಕಾಲಘಟ್ಟೋಡು ನನಲಾತು ಏನೆತ್ತ ಬಗೆಟ್ ಒರಿಯೋಡು ಒರ್ತೋ ನೋಡು ನನಲಾತಿ ಎಂಗಲ್ ತೆರಿಯೋ ನೋಡು ನನಲಾತಿ ಎಂಗಲ್ಗೆ ಜ್ಞಾನ ಬೋಡು ಬನ್ಪಿನ ಇತ್ತದ ಪ್ರಸ್ತುತ ಜವನಿಯರಿಗೆ ಪ್ರಸ್ತುತ ಇತ್ತದ ಯುವ ಸಮುದಾಯವು ಒಂಜಿ ಜ್ಞಾನ ಉಂಡು ಮಂಡ ಪರಿವರ್ತನದ ಯುಗ ಒಂದು ಬಹುಶಃ ಒಂಜಿ ದೈವರನ್ನ ಕೊಡಿಯಡಿ ಇಂಚನೆ ಉಪ್ಪೋಡು ಪನ್ಪಿನ ಅಂಚಿನ ಒಂಜಿ ಯುವ ಸಮುದಾಯಗ್ ಒಂಜಿ ಪರಿಪೂರ್ಣ ಕಲ್ಪನೆ ಉಂಡು ಅವು ಆಯ್ನೆಟ್ಟ ಹತ್ರ ಈ ಇತ್ತೆ ನಮ್ಮ ಒಂಜಿ ಬಿತ್ತುಂಡ ಬಹುಶಃ ಎಲ್ಲನೇ ಫಲ ಕೊರ್ಪುನ ಒಂದು ಪನಿಯರ ಸಾಧ್ಯತೆ ಇಜ್ಜೆ ಆಯ್ನೆಟ್ಟ ಹತ್ರ ಈ ಬಿತ್ತನ ಯುವ ಸಮುದಾಯ ಬಿತ್ತೊಂದುಲ್ಲೇರು ಆಯ್ನೆಟ್ಟ ಹತ್ರ ಖಂಡಿತವಾದಲ್ಲ ಎಲ್ಲೆಗಾನಗೋ ಫಲ ಕೊರ್ಪುನು ಪನ್ಪಿನ ಇಂಚಿನ ಎನ್ನ ಒಂಜಿ ಚಿಂತನೆ ಈ ಬಾಗೆಟ್ ಇತ್ತೆ ನಮ್ಮ ಸಮುದಾಯಡ್ ಇತ್ತೆ ಇಂಚಿನನೇ ದೈವೋಗು ಕಟ್ಟೋಡು ಅತಂಡ ಕೆಲವೊಂಜಿ ಇಂಚಿನ ದೈವಗು ನಮ್ಮ ಸಮುದಾಯ ಕಟ್ಟರೆಜ್ಜಿ ಇತ್ತೆ ನಮ್ಮೆಟ್ಟು ಕಟ್ಟು ನಂಚಿತ್ತನ ಪರವೆ ಪಂಬದ ಬೊಕ್ಕ ನಲ್ಕೆ ಸಮುದಾಯ ಇಂಚ ಪಾನಾರ ಸಮುದಾಯನ ಇಂಚ ಬೇತೆ ಬೇತೆ ವರ್ಗಲು ಇತ್ತಂಡಲ್ಲ ನಂಕೊಂಜಿ ಇಂಚಿನನೇ ದೈವಗು ಕಟ್ಟೋಡು ಪನ್ಪಿನ ಅಂಚಿತ್ತನ ಒಂಜಿ ಅತಂಡ ಇಂಚಿನ ದೈವಗು ಒಂಜಿ ನಿರ್ಬಂಧ ಪನ್ಪಿನ ಎಂಚ ಲೆಕ್ಕಾಚಾರ ಪ್ರಸ್ತುತ ಈ ದೈವಾರಾಧನದ ಮೂಲ ಪರಂಪರೆದ ಅಥವಾ ದೈವಾರಾಧನದ ಒಂಜಿ ಕೊಡಿಯಡಿತ 14 ಕಟ್ಲೇನ ಅಥವಾ 14 ವರ್ಗದ ಒಂಜಿ ಪರಂಪರೆ ನಮ್ಮ ತೂಪುಂಡ ಪಂಬದ ಸಮುದಾಯ ಪನ್ಪಿನು ಐಡ್ದು ಬೊಕ್ಕ ಮಾಧ್ಯಮಗು ದೇವರನ್ನ ಕೊಡಿಯಡಿಗೆ ಬತ್ತಿನಂದ ಅವಿನೊಂಜಿ ಸರ್ಚಿದ ಐಡು ದುಂಬೆ ನಲಿಕೆ ಪಾನಾರ ಸಮುದಾಯ ಏರು ಉಳ್ಳೇರು ಅವೇನು ದೇವರನ್ನ ಒಂಜಿ ಕೊಡಿಯಟ್ಟಿ ಅಕ್ಲು ಸೇವೆ ಪರಂಪರೆ ಮಲ್ತೊಂಬೈದೆ ಬಹುಶಃ ಪಂಬದ ಸಮುದಾಯವು ಐತನ ಏನಂಚಿನ ರಾಜನ್ ದೈವದ ಒಂಜಿ ಕಟ್ಟು ಪದ್ಧತಿಲುಂಡು ಅವು ಇಂಚಿನನೇ ದೈವದ ಸೇವೆ ಮಲ್ಪಡು ಈತೆ ಪರಂಪರೆ ಈತೆ ಚೌಕಟ್ಟು ಉಪ್ಪಡು ಪನ್ಪಿನಂಚಿನ ನಮ್ಮ ಹಿರಿಯ ಆಕಲು ಮಲ್ತೊಂಬೈದೇರು ರಾಜನ್ ದೈವದ ಕಟ್ಟಡ ಆಯ್ನೆಟ್ಟ ಹತ್ರ ಆ ಪರಂಪರೆ ಇತ್ತೆ ತೆನ್ಕಾಯಿ ಆದಿಪ್ಪು ಬಡಕಾಯಿ ಆದಿಪ್ಪು ಅಂಚು ಬಡಗು ಹಂಚಿ ಪೋಪುನ ನಾಡಲ್ಲ ಆ ಪರಂಪರೆನ ಇನಿಕಲ ಹೊರ್ತೊಂಬೈದೇರು ನಮ್ಮ ಸಮುದಾಯದ ಆಯ್ನೆಟ್ಟ ಹತ್ರ ಅವು ಚೌಕಟ್ಟದ ಪರಂಪರೆ ರಾಜನ್ ದೈವ ಪಂಡ ಇಂಚ ಉಪ್ಪೋಡು ರಾಜನ್ ದೈವದ ಕಟ್ಟು ಪದ್ಧತಿ ಇಂಚ ಉಪ್ಪೋಡು ಆ ರಾಜಗಂಭೀರತೆ ಪಂಪಿನವು ಎಂಚಬೋಡು ಅಂದರೆ ನಮ್ಮ ಹಿರಿಯ ಆಕಲು ಕೊಡ್ತೀರ ನಂಗೆ ಆಯ್ನೆಟ್ಟ ಹತ್ರ ಅವು ಒರಿದನು ಆಯ್ನೆಟ್ಟ ಹತ್ರ ಅವು ಅಂಚನೆ ದುಂಪು ಎಡ್ಡೆ ಕಾಲಗಟ್ಟು ದುಂಪು ಪನ್ಪಿನ ಎಂಡೆ ಚಿಂತನೆ ಇನಿ ದೈವದ ಕಲಟ್ಟು ಎಕಡೆ ಪನ್ಲಕನೆ ಆಡಳಿತ ವರ್ಗ ಒಂದು ಇನಿ ಮಾತೇರ ಪತ್ತೇರಿ ಕೂಟ ಸೇರ್ದು ಒಂಜಿ ಅಲ್ಪ ವ್ಯವಸ್ಥೆಯಲ್ಲಿ ಬದಲಾಪಣೆ ಅವು ವರ್ಷದನ ನನೊಂಜಿ ಅಲ್ಪ ಇನಿ ಎಂಚಾತನ ಬಣ್ಣಗ ನರಮಾನಿ ಕಲ್ತಿನೆಕ್ ಕಣ್ಣುಲೆಜ್ಜಿ ಕೆಬಿಲೆಜ್ಜಿ ಅನ್ಪು ನಡೆ ಮುಟ್ಟ ಬೈದನು ಇನಿ ದೈವದ ಅಸ್ತಿತ್ವನೇ ಪ್ರಶ್ನೆ ಮಲ್ಪುನ ಅಂಚಿತನ ಒಂಜಾತು ವರ್ಗಲ ಸೃಷ್ಟಿ ಆತನು ಇನಿ ದೈವದ ಕೊಡಿಯಟ್ಟಿಟ್ಟು ಕೊರ್ನಂಚಿತನ ಒಂಜಿ ತೀರ್ಮಾನ ಎಂಕ್ ಸಮ ಅಂದೆ ಪೋಣುಂದಾಂಡ ಯಾನ್ ಅವು ದೈವ ಪಾತೆರ್ನ ಅತ್ ಮಾಣಿ ಪಾತೆರ್ ನಡೆ ಮುಟ್ಟ ಪನ್ಪಿನಂಚಿತನ ಒಂಜಿ ಪ್ರಶ್ನೆ ಮಲ್ತೊಂದಿಪ್ಪುನಂಚಿತನ ಒಂಜಿ ವರ್ಗ ನಮ್ಮ ತೂವೊಂದುಲ್ಲ ಒಂದು ಈ ವ್ಯವಸ್ಥೆ ದಾಯಿ ಇಂಚ ಒಂದುಂಡು ಪ್ರಸ್ತುತ ದೈವಾರಾಧನದ ಕೊಡಿಯಡಿಟ್ಟು ವಾ ಕೋರ್ಟ್ ಕಚೇರಿಟ್ಲ ಆವಂದಿನಂಚಿನ ನ್ಯಾಯ ಅವು ದೈವದ ಕೊಡಿಯಡಿಟ ಆಪುನು ಪನ್ಪುನು ಅವು ಸತ್ಯ ದಯಕೆನ್ನಗ ಕೋರ್ಟ್ ಕಚೇರಿದ ನ್ಯಾಯಡು ಒಂಚೂರು ನ್ಯಾಯನು ವ್ಯತ್ಯಾಸ ಮಲ್ತೊಂದು ತಿರ್ಚೇರ ಸಾಧ್ಯತೆ ಉಂಡು ಕಾಲಘಟ್ಟ ಸತ್ಯ
ದೈವದ ಕೊಡಿಯಡಿಟ್ಟು ದೈವ ವಾಕ್ಯದಾದ ಕೊರಪನ ಕೆನ್ನಾಗ ಕಟ್ಟನಂಚಿನ ಇಸ ಮಕ್ಕಳನ್ನ ಬಿಡ್ಪೂಜಿ ದರಿಪನ ಪಾತ್ರೆಗಳನ್ನ ಬಿಡ್ಪೂಜಿ అయితే ಒಟ್ಟಿಗೆ ಏರು ಚಾಕರಿ ಮಲ್ಪೇರು ನಿಂತಿರ ವ್ಯತ್ಯಾಸಗಳು ಆನಂದಾಣ ದೈವ ಖಂಡಿತವಾದ ಬುಡಿಯರ ಸಾಧ್ಯತೆ ಹೆಚ್ಚು ఆయన ಹತ್ರ ದೈವ ಪನ್ಪಿನವು ಅಗ್ಗಿಯ ದೈವ ಪನ್ಪಿನವು ಗಾಳಿಯ ದೈವ ಪನ್ಪಿನ ಭೂಮಿಯ ಆಕಾಶನ ಅಥವಾ ಜಲತತ್ವನಂದು ಎರ್ಲ ನೀರಿನಂದು ಎರ್ಲ ತೂತಿನಜ್ಜಿ ఆయన ಹತ್ರ ದೈವ ಗಾಳಿಡು ತೇಲಿರಲಜ್ಜಿ ನೀರಿಡು ಬದಲಿರಲಜ್ಜಿ ಅಗ್ಗಿಡು ಕರಂಚಿರಲಜ್ಜಿ ಸಾಧ್ಯತೆ ದೈವ ಪನ್ಪಿನವು ಸತ್ಯ ನಮ್ಮ ಹಿರಿಯಾಕ ಬಿರಿಯಾಕಲು ಫನಂ ಬತ್ತಿಂದ ಅದಕ್ಕೆ ಎನ್ನಗ ನಮ್ಮ ದೈವದ ಪುದರಲೆತ್ತದು ಅಲ್ಲ ಪಂತಿಜರು ದೈವಲು ನಮ್ಮ ಹಿರಿಯಾಕಲು ನಮ್ಮ ಒಂದು ಬತ್ತಿನ ನಮ್ಮ ಸತ್ಯಗಳು ఆయన ಹತ್ರ ಸತ್ಯದೇ ಆದಿಪ್ಪು ನ್ಯಾಯ ಪ್ರಮಾಣಲ ಕಟ್ಟುನಂಚಿನ ಅಥವಾ ಇಸ ಮಕ್ಕಳ ಅಥವಾ ದರಿಪನ ಪಾತ್ರೆಯಲ್ಲ ಒಂಚೂರು ಆ ಅನುಭವದ ಕೆಲವೊಂದು ಕೊರತೆಲು ಆದಿಪ್ಪೆರಲ ಸಾಧ್ಯತೆ ಇಪ್ಪು ಒಂಜಿ ಕಾಲಘಟ್ಟಾಗ ఆయన ಹತ್ರ ದೈವ ಕೊರಪಿನಂಚಿನ ವಾಗ್ದಾನ ಅಥವಾ ವಾಕ್ಯ ಸತ್ಯನೇ ಆದಿಪ್ಪುಂಡು ಕೆಲವು ಸರ್ತಿಡು ಒಂಜಿ ವಿಚಾರ ಬಂದಾಗ ನಮ್ಮ ದೈವಲು ನಮ್ಮ ಅಪ್ಪೆಗೆ ಸರಿ ತಮ್ಮಲೆಗೆ ಸರಿಯಾದವನ್ಪಿನಂಚಿನ ಭಾವನೆ ಸರಿಯಾದ ಇತ್ತಂಡ ಅಪ್ಪೆ ಫಲ ಸತ್ಯನೇ ఆయన ಹತ್ರ ನಂಗೆ ದೈವ ವಾಕ್ಯ ಕೊರ್ನಗವು ಅಸತ್ಯವಾದುಂಡು ಮನೆಯರ ಸಾಧ್ಯತೆ ಇಜ್ಜಿ ఆయన ಹತ್ರ ಸತ್ಯ ಬೊಕ್ಕ ಅಸತ್ಯ ನ್ಯಾಯ ಬೊಕ್ಕ ನೀತಿ ಬೊಕ್ಕ ಧರ್ಮ ಬೊಕ್ಕ ಅಧರ್ಮ ಇದು ಏಪ ಪ್ರಪಂಚ ಏಟೆ ಮುಟ್ಟ ಪುನಾಡೆ ಮುಟ್ಟ ಆದಿಪ್ಪುನ ಸತ್ಯನೇ ఆయన ಹತ್ರ ಈ ವಿಚಾರನು ನಮ್ಮ ಒಂಜಿ ವರ್ಗ ಕೊರಿಯಾಗ ಒಂಜಿ ನ್ಯಾಯ ಕೊರ್ನಗ ಆಯ್ಗಲ ಪರಿಪೂರ್ಣ ನ್ಯಾಯ ತಿಕ್ಕೊನ್ನೋದು ಮನೆಯರ ಸಾಧ್ಯತೆ ಇಜ್ಜಿ ಆಯ್ಗೆ ತಕ್ಕಡಿಡು ನ್ಯಾಯ ತಿಕ್ಕೊಡ ಅವು ಖಂಡಿತವಾದಲ್ಲ ತಿಕ್ಕೊಂಡು ಕಡಲಿಡು ನೀರು ಏತುಂಡು ಪನ್ನಗ ಅವು ಮಾತೆಲ್ಲ ದೋಚಿತು ತೆಪ್ಪರಾಜಿ ನಮ್ಮ ಅಂಗಾಯಿಗೆ ಎತ್ತು ತಿಕ್ಕೊಂಡು ಅದೇ ನ್ಯಾಯ ತಿಕ್ಕೊಂಡು ಸತ್ಯ ఆయన ಹತ್ರ ಆ ದೈವದ ಕೊಡಿಯೇಟ ఆయనంಜಿನ ನ್ಯಾಯ ಪ್ರಮಾಣನು ಬೊಕ್ಕೊಂಜಿ ಕಟ್ಟೆಗೆ ಕೊನವಂದೆ ಅವು ಮಾನಿ ನುಡಿಯನ ಅಥವಾ ಕಟ್ಟನಕಲು ನುಡಿಯರ ಪನ್ಪಿನ ವಿಚಾರ ಹೊಡೆದು ಬೊಕ್ಕೊಂಜಿ ಪ್ರಮಾಣ ಐಕ್ ಅವಕಾಶ ಉಂಡು ಒಂಜಿ ಕಟ್ಟಿಟ್ಟು ಒಂಜೇ ನ್ಯಾಯ ಅಂತ ಬಂದಾಗ ಸತ್ಯ ಪನ್ಪಿನ ಒಂಜೇ ಸತ್ಯತ್ ಸತ್ಯ ಹೊಡೆದು ಬೊಕ್ಕ ಪರಮ ಸತ್ಯ ಉಂಡು ಆ ಸತ್ಯವನ್ನು ನಾಡಿರ ನಮ್ಮ ಪ್ರಯತ್ನ ಹೊರಡಾಕೊಂಡು ಬೊಕ್ಕ ನನ್ನ ಸಮಯ ಉಂಡು ಆ ಸತ್ಯವನ್ನು ನಾಡ್ಯರೆ ಆ ನ್ಯಾಯವನ್ನು ನಾಡ್ಯರೆ ಅವೇನು ಒಡನೆ ಜಿಜ್ಞಾಸೆಗೆ ಬುರ್ದು ಹೊರಗೆ ಬೇನೆಗೆ ಬುರ್ದು ನಮ್ಮ ದೈವದ ಮಿತ್ತ ಅಪವಾದ ಪಾಡ್ನ ಅಥವಾ ಈಸ ಮಕ್ಕಳನ್ನ ಅಥವಾ ಎರಡನೇ ಕೊಂಚ ಅಪವಾದ ಪಾಡ್ನ ಹಿಡಿದು ನ್ಯಾಯ ಪ್ರಮಾಣನು ನನ್ನಲ್ಲ ತೊನಲ ಮಲ್ಪೆರ ಅವಕಾಶ ಉಂಟು ದಯಕನ್ನಾಗಿತ್ತ ಕೋರ್ಟ್ ಕಚೇರಿ ತುಂಡು ವರನೆ ನ್ಯಾಯ ಪ್ರಮಾಣ ಅಂತ ಇತ್ತ ತಿರ್ತು ಕೊಟ್ಟು ಬಂದು ಪಕ್ಕ ಮಿತ್ತ ಕೊಟ್ಟು ಹೋಗು ಸತ್ಯ ಅಂಚನೆ ದೈವಾರಾಧನದ ಕೊಡಿಗೇನಿಲ್ಲ ಅವೇನು ಸತ್ಯತೆಯನ್ನು ವಿಮರ್ಶೆ ಮಲ್ತದೆ ನ್ಯಾಯ ಪ್ರಮಾಣನು ಒಂಜಿ ಬೇಲೆ ನಂಗೆ ಅನ್ಯಾಯ ಆನಂದಿತ್ತನ ದೈವದ ಇಟ್ಟು ಎದುರುಡ್ದೆ ಕೇಳೋಡಿ ತಾಯಿ ಈ ರೀತಿ ಹೆಂಗೆ ಮಲ್ತಾ ಇದ ಇಂಚಿನ ಒಂಜಿ ಎನ್ನ ನ್ಯಾಯ ಪ್ರಮಾಣ ಹೆಂಗೆ ತಿಕ್ಕಂದೆ ಬೋಣು ಪನ್ಪಿನವಲ್ಲ ಖಂಡಿತವಾದಲ್ಲ ನಂಗೆ ಕೇನೇರ ಸಾಧ್ಯತೆ ಉಂಟು ನಮ್ಮ ಸತ್ಯ ಬೋಡು ನಮ್ಮ ಉಡಲ ನಮ್ಮ ಆತ್ಮಗೂ ನಮ್ಮ ವಂಚನೆ ಮಲ್ಪೇರ ಸಾಧ್ಯತೆ ఆయన ಹತ್ರ ನಮ್ಮ ಸತ್ಯ ಪ್ರಮಾಣ ನಮ್ಮ ಸತ್ಯ ಮಾರ್ಗೋಡು ನಮ್ಮ ನ್ಯಾಯ ಮಾರ್ಗೋಡು ಇತ್ತನ ಖಂಡಿತವಾದಲ್ಲ ದೈವ ನಂಗೆ ಅವು ನ್ಯಾಯ ತತ್ತದು ನುಡಿಯರೇ ಸಾಧ್ಯತೆ ದೈವದ ಕೊಡಿಯರಿಟ್ಟು ಅವು ಸತ್ಯನೇ ಸತ್ಯನೇ ಇನ್ನೀತೆ ನಮ್ಮ ವರ್ಷಾದಿದ ಕಾಲಾದಿದ ನೇಮೋತ್ಸವದಾದ ಆವನುಂಡ ಇತ್ತೆ ಅಲ್ಪ ಇತ್ತೆ ದೈವ ಏತ್ ನುಡಿಕೊರ್ಂಡಲ ಪರತೇನೆ ನೆಗಿಪ್ಪೆರೆಜ್ಜಿ ಪೊಸತೇನೆ ತೋಡರೆಜ್ಜಿ ಇಂದು ಪಂಡಲ ಕಾಲೋಗು ಅನುಗುಣವಾದ ನಮ್ಮ ವ್ಯವಸ್ಥೆಯಲ್ಲಿ ಒಂದು ಯಾತ್ ಬದಲಾವಣೆ ಮಲ್ತೊಂದು ಬೈದ ಈ ಬದಲಾವಣೆ ಒಂದು ಒಂಜಿ ರೀತಿದ ಸರಿಲ ಅಂದು ದಯಂದಿಕೆಂಡ ಒಂಜಿ ಕಾಲಘಟ್ಟಡು ಕಾಟು ಕಲ್ಲಡು ನಂಬಿನಂಚಿತ್ತಿನ ಸತ್ಯೋಲೇನಿ ಇನ್ನು ನಮಡಲ ನಮ ಮುಲಿತ ಮಾಡಿಡಿತ್ತ ಇನ್ನು ನಂಕೊಂಜಿ ಬಾರಿ ಪೊರ್ಲುದ ಕಾರಿಗಟ್ಟನಾಗ ಐಕ್ ಬೋಡಾಪಿನಂಚಿತ್ತಿನ ವ್ಯವಸ್ಥೆಯನ್ನು ಮಲ್ಪನಲ್ಲ ಸತ್ಯ ಅಂಡ ಮೂಲ ಆರಾಧನಾ ಪರಂಪರೆಡು ಓವು ಬದಲಾವಣೆ ಬಲ್ಲಿ ಇಂದು ಇತ ಬಾಕಿದ ಮಾತ ಬದಲಾಂಡಲ ಇನ್ನು ಆರಾಧನಾ ಪರಂಪರೆಡು ಓವು ಬದಲಾವಣೆ ಅರೆ ಬಲ್ಲಿ ಇತ್ತು ದೈವಾರಾಧನದ ಕೊಡಿಯಡಿಟ್ಟು ನಮ್ಮ ತೂಪುನ ಉದಾಹರಣೆ ಮೂಲಡು ತೂಪುನ ಕಾಟು ಕಲ್ಲಡೆ ಆರಾಧನೆ ಇತ್ತನು ಪರಂಪರೆಗಳು ಮತ್ತು ಒಂಜಿ ಕಾಟು ಕಾಯಿರದ ಮರ ತಡಿಟ್ಟು ಅಥವಾ ಕಾಟು ಮರ ತಡಿಟ ಅಥವಾ ಒಂಜಿ ಕಾಟು ಕಲ್ಲು ಪಾರ್ದ ಆರಾಧನದ ಪರಂಪರೆ ಇತ್ತು ಇನ್ನಿಗೆಲ್ಲ ಕೆಲವು ಕಡಿಟ್ಟು ಆರಾಧನೆದ ಪರಂಪರೆ ಉಂಟು ಇತ್ತೆ ಒಂಜಿ ಜಾರಂದಯನ ಪಾರ್ದನ ತೆಕ್ಕನದು ನನಗೆ ಚೌಕದ ಕಲ್ಲದ ಒಂಜಿ ಇತಿಹಾಸ ಪಾರ್ದನ ಸಾಹಿತ್ಯಡು ಬರ್ಕೊಂಡು ಆ ಕಾಲಘಟ್ಟದ ಕೂಲುಗುಡ್ದ ಅರಸೇರು ಆ ಕಾಲಘಟ್ಟಡು ಇತ್ತಿನ ಅಬ್ಬು ವೈದ್ಯ ತಿಕ್ಕಿನ ಕೋಲ್ ಪೆಜ್ಜರ ಬೋನಗ ಆ ಕಾಲದ ನೆಲೆಟ್ಟು ಆ ಚೌಕದ ಕಲ್ಲನ್ನ ಇಟ್ಟು ಸುದೆಟ್ಟು ತಿಕ್ಕಿನ ಚೌಕದ ಕಲ್ಲನ್ನ ದೀದ ಆರಾಧನೆ ಮಲ್ತಂ ಬೈದಿನ ಮೂಲೋಡಿ ಏತೋ ಕಡೆ ಇಟ್ಲ ಇನ್ನು ಸುಜೇರ ಕಲ್ಲ ಬಿಟ್ಟು ಸಾನಾಗ ಪೋನಾಗ ಪುದರದ ಅಂತಿನ ಮರ ತಡಿಟ್ಟು ಎಂಕಲ್ಲ ಸುಜೇರ ಕಲ್ಲ ಬಿಟ್ಟು ಭವನಗು ಬತ್ತಿನ ಅಂಚಿನ ಭವನಗು ಬಲಸ ಅಂಚಿನ ಮೂಜಿ ಕಲ್ಲಡದ ಒಂಜಿ ಕಲ್ಲನ್ನು ಬಾರ್ದು ಆರಾಧನೆ ಮಲ್ತಮ್ಮ ಇನ್ನಿಕಲ್ಲ ಕಲ್ಲು ಉಂಡು ಆರಾಧನೆ ಅವಿನ ವ್ಯತ್ಯಾಸ ಮಲ್ತ ಮೂಲ ಕಲ್ಲು ಅಂಚನೆ ಉಂಡು ಪುದರದ ಅಂತಿನ ಮರಲ ಉಂಡು ಒಂಜಿ ಕಡೆ ಅಂಚ ಕೆಲವು ಕಡೆ ಅವೇ ರೀತಿಯ ಪರಂಪರೆ ಉಂಡು ಇನ್ನಿತ್ತ ಒಂಜಿ ಕಾಲಘಟ್ಟದ ಒಂಜಿ ವೈಭೋಗ ನಮ್ಮ ಮನುಷ್ಯರು ಇಂಚ ಆ ರೀತಿದ
ಬದಲಾವಣೆಗಳು ಆ ಒಂದು ಬತ್ತನ ಸತ್ಯ ಅಂಚನೆ ಬದಲಾವಣೆಗೆ ತಕ್ಕ ನಮ್ಮ ಆಧುನಿಕದ ವಿಭಾಗಗಳೊಂಚಿ ರೀತಿಯ ಬದಲಾವಣೆ ನಂಗೆ ಕೊಡು ಬರ್ಪನ ತಿಕ್ಕೊನಂಚಿನ ವೈಭೋಗಲು ಅಥವಾ ತಿಕ್ಕೊನಂಚಿನ ಸಂಪತ್ತುಲು ಅಥವಾ ಓವೇನು ವಿನಿಯೋಗ ನಮ್ಗೆ ಬರಪಣ ಅವೇನು ಸದ್ವಿನಿಯೋಗ ಮಲ್ಪಡು ಪನ್ಪಿನಂಚಿನ ಚಿಂತನೆ ನಮಗೆ ತಿಕ್ಕನಾಗ ನಮ್ಮ ಆ ಸಂಪತ್ತುಲು ಉಪ್ಪನಾಗ ನಮ್ಮ ದೈವಲ್ನ ಪೊರ್ಲುಡು ತೂಕ ನಮ್ಮ ದೈವಲ್ನ ವೈಭೋಗ ಮಲ್ಪುಗ ನಮ್ಮ ದೈವಲ್ನ ಸ್ಥಾನಮಾನೋಡು ತೂಕ ಅಂದು ನಮ್ಮ ಹಿರಿಯಾಕಲು ಮಲ್ತೊಂಬೈದಿನ ಸಂಪ್ರದಾಯಗಳು ಬದಲಾವಣೆಗಳು ಬಹುಶಃ ದಾಯಕೆನ್ನಗ ದೈವಾರಾಧನದ ಕೊಡಿಯಡಿಟ್ಟು ಒಂಜಿ ಸ್ಥಾನಮಾನ ಆದಿಪ್ಪು ಅಥವಾ ಒಂಜಿ ಮಾಡ ಆದಿಪ್ಪು ಅಥವಾ ಒಂಜಿ ಸಹನ ಆದಿಪ್ಪು ಒಂಜಿ ಚಾವಡಿ ಆದಿಪ್ಪು ಅಥವಾ ಒಂಜಿ ಗುಂಡ ಆದಿಪ್ಪು ಒಂಜಿ ಕಟ್ಟ ಆದಿಪ್ಪು ಅವು ತೂನಗ ನಂಗೆ ಆಧುನಿಕದ ವಿಭಾಗದ ಲಕ್ಕವು ಒಂಜಿ ಥರ ತೋಜೆರಬಲ್ಲಿ ನಮಗೆ ನಮ್ಮ ತೂಪಿನ ಮಟ್ಟಿಗೆ ಭಕ್ತಿ ಭಕ್ತಿ ಬರೋಡು ನಮ್ಮ ಪೊಗ್ಗುನಗನ ಐತ ಒಂಜಿ ಚೈತನ್ಯ ಎಂಚಿನೊಂಡ ನಮಗೊಂಜಿ ಆಕರ್ಷಣೆ ಎಂಚಿನೊಂಡ ಅವು ಮೂಲ ಪರಂಪರೆ ಇತ್ತನ್ನ ಪೊರ್ಲು ಪನಿಪಿನ ದಯಕೆನ್ನಗು ಬದಲಾವಣೆ ಮಲ್ಪರೆ ಆ ರೀತಿಯಲ್ಲಿ ಬದಲಾವಣೆ ಮಲ್ಪರೆ ಸಾಧ್ಯತೆ ಉಂಡು ಇತ್ತೆ ಬಂಗಾರಲ ಮುಚ್ಚೋಲಿ ಪುಲ್ಲಿಲ ಮುಚ್ಚೋಲಿ ಆ ರೀತಿಯಲ್ಲಿ ಮಲ್ಪೊಲಿ ಆಣ ಮೂಲ ಪರಂಪರೆಗೆ ಎಂಚಿನಕ್ಕೆ ಎನ್ನಗ ಪ್ರಸ್ತುತ ತೂಪುನು ನನಗ ನಮ್ಮ ಮನ್ನ ಸತ್ಯುಲೊಂದು ಪನ್ಪ ಸತ್ಯುಲೊಂದು ಪನ್ನಗ ಮನ್ನ ಸತ್ಯುಲು ಐನಟ್ಟ ಹತ್ರ ಇತ್ತ ಕಾಲಘಟ್ಟೋಡು ಎಂಚಿನಕ್ಕೆ ಎನ್ನಗ ಈನಿತ ಐಕ ಬೋಡ ಆಪಿನಂಚಿನ ಇಂಟರ್ಲೋಕ ಅಥವಾ ಸಿಮೆಂಟ ಇಂಚಿನ ಮಲ್ತಂಬರ್ಪಣೆ ತುಂಬದ ಕಾಲಘಟ್ಟಕ್ಕೆ ತೂಪುನೊಂದಂಡ ಅಂಬಿದ ನೆಲನೆ ಐಕ ಬೋಡ ಆಪಿನ ನೆಲ ಅವು ಆತ ಸ್ಪರ್ಶತೆ ಎತ್ತನು ದೈವ ಕೊರ್ಪಿನ ನುಡಿ ಕಟ್ಟು ಅಲ್ಪ ಕೊಟ್ಟು ಮನ್ನದ ಸ್ಪರ್ಶ ಮಲ್ತ ನುಡಿ ಕೊರ್ನ ಸತ್ಯ ಒಂದಿತ್ತನು ಸತ್ಯ ವಾಕ್ಯ ಒಂದಿತ್ತನು ಅವೇನು ಕಾರಣ ಬಂದಿತ್ತೀನಿ ಬಯ್ಯದೊಲಿ ಕೋಡಿತ್ತು ಒಂದಿತ್ತನು ಬಹುಶಃ ಪ್ರಸ್ತುತ ಇದ ಕಾಲಘಟ್ಟಕ್ಕೂ ಈ ರೀತಿ ಮತ ವ್ಯವಸ್ಥೆಯಲ್ಲಿ ಬದಲಾವಣೆ ಮಲ್ತಂಬತ್ತೆರಡ ಆ ನಲಿಪು ನಕಲೆಗಲ ಕಟ್ಟು ನಕಲೆಗಲ ಚಾಕಿರಿ ಮಲ್ಪು ನಕಲೆಗಲ ತೊಂದರೆನೆ ಒಂಜಿ ವಿಷಯಗಳು ಆಧುನಿಕದ ವಿಚಾರದ ಹತ್ರ ಅವು ಮನ್ನದ ನೆಲಕ್ಕೂ ಉಪ್ಪುನೆಕ್ಕಲ್ಲ ಈ ವರ್ಷಗಳ ಮಸ್ತ್ ವ್ಯತ್ಯಾಸ ಉಂಟು ಇಂಚನೆ ಒಂಜಿ ನೆಲತನೇ ವಿಚಾರದ ತೊಂಬೋನಾಗ ಮೂಲ ಪರಂಪರೆ ರೀತಿಯಂಚಿನ ದೀವಲು ಎಂಚ ಉಪ್ಪುಡು ಪನ್ಪಿನ ಹಿರಿಯಾಕೊಲ್ಲ ಪ್ರಕೃತಿ ರೇಟ್ಲು ಬದಲಾವಣೆ ನಮ್ಮ ಬೇತೆ ವೈಭೋಗ ಮಲ್ಪೆರ ಸಾಧ್ಯತೆ ಉಂಡು ಏನು ವಿಭಿನ್ನವಾದ ಒಂಜಿ ಸ್ವರೂಪಡಿತ್ತಿನ ವಿಷಯನು ವಿಭಿನ್ನವಾದ ನಮ್ಮ ತೂಪ ಆಂಡ ಪ್ರಕೃತಿಲೇಡೆ ತಿಕ್ಕುನ ಸೊತ್ತನೆ ಗಲಸವನು ಐಕ್ ಬೇತೆ ಎಂದತ್ತು ಒಲ್ಪಲ್ಲ ಪನತ್ತದು ಒಲ್ಪಲ್ಲ ವ್ಯವಸ್ಥೆಯನ್ನು ನಮ್ಮ ದೇವಾಲೋಕದ ಕಂತದ ಅಥವಾ ಮಲ್ಪುನತ್ತು ಈ ಪ್ರಕೃತಿ ತಿಕ್ಕೊನಂಚಿನ ಸೊತ್ತುಲೆ ದೈವಲೆಗೆ ನಂಗೆ ಪನ್ಪ ತೋಡ ನೀರು ನಮ್ಮ ಗುಡ್ಡದ ಪುರ್ಪ ತೋಟದ ಪಾಲೆ ಅಡಕದ ಪೂಂದು ನಮ್ಮ ಪನಪಿನಿ ಆ ಪರಂಪರೆಡಿ ಇತ್ತನ್ನ ಮೂಲ ಪರಂಪರೆ ಇತ್ತನ್ನ ಪೊರ್ಲು ನಂಗೆ ಐನೆಟ್ಟ ಹತ್ರ ಐತ ಕೊಡಿಯಡಿಗೆ ಬನ್ನಗ ಆ ಧರ್ಮಚಾವಡಿಗೆ ಬನ್ನಗ ಅಥವಾ ಮಾಗನದ ಸತ್ವನ ನಡಕ್ಕೆ ಬನ್ನಗ ಅವೇನು ತೂನಗ ನಂಗೆ ಮೂಲ ಪರಂಪರೆ ಉಂಡು ಪನ್ಪಿನಂಚಿನ ಸ್ಪರ್ಶಜ್ಞಾನ ಇತ್ತಂಡ ಪೊರ್ಲು ಪನ್ಪಿನ ನಮ್ಮ ಉದ್ದೇಶ ಇನಿ ಈರು ಆ 4ನೇ ತರಗತಿಡು ಕಲ್ತೊಂದಿಪ್ಪುನಂಚಿತನ ಪೊರ್ತುಡು ದೈವಾರಾಧನದ ಒಲವು ಅತ್ತನ ಆಸಕ್ತಿ ಅತ್ತಂಡ ರಕ್ತಗತವಾದ ಬತ್ತನ ಪನೊಲಿ ಆ ನೆತ್ತೆರಡೆ ಬತ್ತಿನಂಚಿತ್ತಿನವು ಅಪ್ಪಗ ಇತ ಒಂಜಿ ದೈವಾರಾಧನೆಗೆ ಬರಡು ఉందంಡ ಐತ ವಾ ದೈವದ ಇತ ಚಾಕ್ರಿ ಗುಂತೋನ ಐತ ಒಂಜಿ ಬೀರ ಸಂಧಿ ಪಾರ್ದನ ಒಂದು ನಮ್ಮ ಬರೆದ ಕಲ್ಪನಾವತ್ತು ಅತನ ಪುಸ್ತಕಡು ಬೋರ್ಡು ಅಂಡ ತಿಕ್ಕುನವತ್ತು ಆಂಡ ಅವು ಆ ಅನುಭವ ಇರೆಗ್ ಅತ್ತಂಡ ಒಂಜಿ ಒರಿ ಪೊಸತ್ತ ಕಲಕ್ ಚಾಕ್ರಿಗೆ ಬನ್ನಗ ಅವು ಎಂಚ ಪಡೆಯೋ ನೋಡು ಏನು ಆ ಪಡೆಪುನ ವಿಧಾನ ಎಂಚ ಇದು ಸಂಧಿ ಪಾರ್ದನಪುರ ಮೂಲೋಡು ನಂಗೆ ದಾಖಲೆ ಪಂತೊಂಬರ್ಪಿನ ವಿಚಾರ ತೂನಗಲ್ಲ ನಮ್ಮ ಪಾರ್ದನ ಸಾಹಿತ್ಯನು ಇಡೀ ಒಂಜಿ ದಾಖಲೆದ ಮೂಲ ಪರಂಪರೆಗೆ ಸುರುಟೆ ಮೆನ್ನರ್ನ ಒಂಜಿ ಪಾರ್ದನದ ಕಾಲಘಟ್ಟೋಡು ಉಂಟು ಅದು ಸಾಧಾರಣ ಒಂಜಿ 200 ವರ್ಷೋಡು ತುಂಬೆ ಅವೇನು ದಾಖಲೆ ಮಲ್ಪುನ ಕಾಲಘಟ್ಟೋಗ ಏನು ಅಧ್ಯಾಯ ಮಲ್ಪೆರ ಪಿದಾರ್ದಿತ್ತಿ ಸುರುತ್ತ ಪ್ರಯತ್ನ ಭಾಷೆಲ್ ಮಿಷನ್ ಆಡ್ದಕ್ಕಲ್ಲ ಒಂಜಿ ಪ್ರಯತ್ನ ಅಲ್ತ ಒಂಜಿ ಭಾಷೆಲ್ ಮಿಷನ್ ಇಡೀ ತಂಡ ಬತ್ತದ ಮುಲ್ಪ ಒಂಜಿ ಅಧ್ಯಾಯ ಮಲ್ಪುನ ಕಾಲಘಟ್ಟ ನಮ್ಮ ಹಿರಿಯಾಕಲ್ನ ಕಾಲೊಡ್ಲ ಏನು ಬಾರಿ ಕೈತಲ್ಲು ತೂಯಾಕಲ್ ಬರ್ಪಿನ ಅಧ್ಯಾಯದ ನೆಲೆಟ್ಟು ಕೈತಲ್ ತೂಪಿನಿ ಎಲ್ಲಿ ಒಪ್ಪನಾಗನೆ ಏನು ಸಾಧಾರಣ ಐನ ಆಜಿ ವರ್ಷೋಡೆ ಬುದ್ಧಿ ತೀರಿನಾಗನೆ ನಮ್ಮ ಹಿರಿಯಾಕಲ್ ಅವೇನು ಪಾರ್ದ ನೋಡ್ಕೇನು ಅವೇನು ಅಭ್ಯಾಸ ಮಲ್ತ ಬರ್ಪಿನ ಹೇಳಿ ಅಡ್ದ ಬಕ್ಕ 4ನೇ ಪ್ರಾಯ ನಂಗೆ ಬನ್ಪಿನಂಚಿನ ಪಡ್ತು 4ನೇ ತರಗತಿ ಏನು 4ನೇ ತರಗತಿ ಉಪ್ಪನ ಅವಲ್ಲ ಇಂಕಲ್ನ ಅನ್ಪೋಯಿನ ಶಾಲೆ ಕ್ರಿಶ್ಚಿಯನ್ ಸಮುದಾಯದ ಹೆಚ್ಚಿನ ಆಸಕ್ತಿ ಆ ದೈವಾರಾಧನದ ಕಡೆ ಇಂಕಲ್ ಹಿರಿಯಾಕಲ್ ಮಾತಾ ವಿಶಾಲ ಶಿಕ್ಷಣ ಕಲ್ತೊಂಬೈದೆ ಹೆಚ್ಚಿನ ಆಸಕ್ತಿದಾಯಕ ಎನ್ನಾಗ ಅವನು ಕಲ್ಪೋಡು ತಿರಿಯೋನೋಡು ಪಿರೋಡು ಅಂತೋಡು ಐತೆ ಬೆಕೆಟ್ ಕೇನು ಪಾರ್ದನ ಪನ್ನಗ ಪಿರೋಡಿಂಚ ಕೇನು ಎಂದು ಐತ ಪಿರೋಡು ಕಲ್ಪೋಡು ತೀರ ಅವಾಗ ಇಂಕಲ್ ಜೋಕುಲಾಟಿಗೆ ಎಂಚಕ್ಕೆ ಎನ್ನಾಗ ಹೊರನೆ ಪಾರ್ದನದ ಕೆಲವು ಶಬ್ದಾರ್ಥಲು ಶಬ್ದಕೋಶಲು ಪುರ ಅವು ಪರಿಪೂರ್ಣವಾದ ನಂಗೆ ಅರ್ಥ ಆಪುಜಿ ಕೆಲವು ಸರ್ತಿ ಶಬ್ದಕೋಶಲು ಕೆಲವು ಪುರ ಅವೇನು ಭಾರಿ ಕೈತಲ್ಲಕ್ಕೆ ನೋಡಾಪನು ಇಂಚಿನ ನಾನು ವಿಮರ್ಶೆ ಮಲ್ಪಡಾಪನು ಅಂಚಂದೇನು ತೀರಿದ ನಮ್ಮ ಹಿರಿಯ ಆಕಲ ಕಾಲೊಡ್ದೆ
ಅಕ್ಕಲು ಲೆತ್ತದು ನಮ್ಮ ಪಾಡ್ದನ ಬಂದಾಗ ಆಯ್ತಾ ಬೇರೆ ದನಿ ಒಯ್ಪುನಿ ಅಂತ ಅನ್ಪಿನಿ ನಂಗೆ ದನಿ ಸ್ವರ ಕೊರ್ಪಿನಿ ಎಂದು ಸ್ವರ ಅవి ನಿಂಚೆ ಬಂದಾಗ ಕೋರಸ್ ಕೊರ್ಪಿನಿ ಎಂದು ಸ್ವರ ಅಂತ ಅಂಚ ಐತ ಪಿರ ಹೊಡೆದಿತ್ತು ದನಿ ಕೊರ್ಪಿನಿ ಐತ ಪಿರ ಹೊಡೆದ ಆ ಪಾಡ್ದನ ಆ ಪಿರ ಹೊಡೆದು ಪನೊಂಬತ್ತಿನ ಹಿಡ್ದ ಹತ್ರ ಎಂಕ್ಲೆಗೆ ಆಸಕ್ತಿ ಇತ್ತಿನ ಹಿಡ್ದ ಅವರ ಅವನು ವರಿಪೆರೆ ನಂಗೆ ಇನ್ನಿತ್ತ ದಿನ ಇನ್ನೂ ನಮ್ಮ ಈ ಮಾಧ್ಯಮೋಡು ಪಾತ್ಯಾರೋಡಂದಾಡಲ್ಲ ನಮ್ಮಳದಾಲ ವಿಚಾರ ಇಚ್ಚಿಂದಾಂಡ ಅವನು ಮುಟ್ಟಾಯಿರೋ ಸಾಧ್ಯತೆ ಆ ರೀತಿದ ಅಭ್ಯಾಸ ಹೊಡೆದು ಎತ್ತರ ನಮ್ಮ ಮಲ್ತೊಂದು ಅವನ ತೀರಿ ಒಂದು ಕಲ್ತೊಂದು ಪನೊಂದಿತ್ತ ಈತ ಮಾತ್ರತ್ತು ಈ ಪಾರ್ದನೊಂಡು ನಲ್ಲ ಒರಿ ಪೋಡು ಪನ್ಪಿನ ನಮ್ಮ ಜೋಕಲಿಗೆ ನಮ್ಮ ಯುವ ಸಮುದಾಯಗಳು ಮುಟ್ಟವಡು ಪನ್ಪಿನ ಹಿಡ್ದ ಹತ್ರ ಎಂಕಲ ನಮ್ಮ ಸಮಾಜದ ನಡುಟೆ ಒಂಜಿ ಪಾರ್ದನ ತರಗತಿಯಿಂದೇ ಮಲ್ತೊಂದಿತ್ತ ಎಂಕಲು ಮರಿಯಲದ ಸಮಯಗೆ ಎಂಕಲ ದಿವಂಗತ ಕೀರ್ತಿಶೇಷರು ಸುಬ್ಬಭಂಗಿಯರು ಇருந்து ಎಡ್ದು ಪಕ್ಕ ಎಂಕಲ ಹಿರಿಯ ದುಮ್ಮಲ ಎಂಕಲ ತಮ್ಮಲೆ ವೆಂಕಪ್ಪವಮ್ಮದೇರು ಇருந்து ಆ ರೆಂಚಕ್ಕೆ ಎನ್ನಾಗ ಮರಿಯಾಲದ ಸಮಯ ಅಥವಾ ದೈವದ ಕೊಡಿ ಹಿಡಿದು ಎಡ್ದು ಪಕ್ಕ ಸೇವಾಯನ ಹಿಡ್ದು ಪಕ್ಕ ಬಯ್ಯದ ಬಡ್ತಕ್ಕೆ ಪಾಡ್ದನೇ ಅನ್ಪಿರಿ ಇಲ್ಲಾಡು ಕುಲೊಂದು ಇಲ್ಲಾಡು ಅವೇನು ಕೇನೊಂದು ಇತ್ತ ನಮ್ಮ ಕೇನೊಂದು ಅಭ್ಯಾಸ ಅವೇನು ಬಕ್ಕ ಆಯ್ತು ಅರ್ಥಲ ಕುಲೊಂದು ಪನೊಂದು ಇತ್ತೀರಿ ಕುಲೊಂದು ಇಂಚ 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 ಕೊಡಿ ಹಿಡಿಟ್ಟು ಒಂಜಿನ ಆಯಪೂರ್ಣ ಎಂಚ ಪಾಡ್ದನದ ವಿಚಾರ ಎಂಚ నేను ಮಾತ ಕುಲ್ಲುದು ಪನೊಂದಿತ್ತೀರು ಪಾತಾರ್ನ ಅಂತಿಮದ ಕಾಲಘಟ್ಟೋಗ ಅನ್ನಗಲ್ಲ ಹಿಡಿದು ಪಕ್ಕ ಸುಬ್ಬಭಂಗಿಯರಟಲ್ಲಿ ಎಂಗಳೊಂಚೂರು ಅವೇನು ಪಾಡ್ದನದ ಅಭ್ಯಾಸ ನಮ್ಮ ತಿರಿಯೊಂದು ನಮ್ಮ ಜೋಕಲಿಗೆ ಸಾಮೂಹಿಕವಾದಲ್ಲ ಒಂಚೂರು ಪಾಡ್ದನ ಇಂಚ ಕುಲ್ಲುದು ಪನೋಲಿ ಮನ್ಪಿನಲ್ಲಿ ಅಂತ ಅಭ್ಯಾಸವಂತ ಕಾಲಘಟ್ಟ ಇನ್ನು ಮಲ್ತೊಂಬೈದ ಅಂಚ ಇತ್ತದ ಒಂದು ಯುವ ಸಮುದಾಯ ಎಲ್ಲ ಆತೆ ಆ ಪಾಡ್ದನದ ಪಿರೋಡಲ್ಲ ಬಾರಿ ನಮ್ಮ ಜೈವದ ಚಾಕಿರಿಗೆ ಪೋನ ಸಂದರ್ಭಗಲ್ಲ ಅವೇನು ಲೆತ್ತದ ಪಿರೋಡ್ ದುಂತಾದ ಬಾರಿ ಪನ್ಪಿನೇನೆ ಜೋಕುಲು ನಮ್ಮ ಜವನಿಯರು ಅಭ್ಯಾಸ ಮಲ್ತೊಂದಲ್ಲೇರು ಅಂಚೆ ನಲ್ಲವು ಪಾಡ್ದನದ ವಿಚಾರ ಒರಿಯೋಡು ಅವಿನ ಐನಾತು ನಮ್ಮ ದಾಖಲೆ ಮಲ್ತದ್ದು ಈಗೋಡು ಹಾಪುನು ಯಾಕೆನ್ನಾಗ ಒಂಜಿ ಪಾಡ್ದನ ಅಂತ ಬಂದಾಗ ಮೂಲೊಡಿತ್ತಿನಂಚಿನ ಪಾಡ್ದನ ಸಾಹಿತ್ಯ ಮೂಲೊಡಿತ್ತಿನ ಒಂಜಿ ಕಾಲಘಟ್ಟ ಕನ್ನಗ ಭಾಷೆಯೆರಡು ವ್ಯತ್ಯಾಸ ಉಪ್ಪೆರ ಸಾಧ್ಯತೆ ಉಂಟು ಶಬ್ದಕೋಶಲೆಡು ಕೆಲವು ವ್ಯತ್ಯಾಸ ಇರೋ ಸಾಧ್ಯತೆ ಉಂಟು ಆಯ್ನೆಟ್ಟ ಹತ್ರ ಈ ಕಾಲಘಟ್ಟಕ್ಕೂ ನಂಗೆ ಮಾಧ್ಯಮನ ಮತ ಉಂಡು ಅವೇನು ಆಯ್ನಾತು ನಮ್ಮ ಜೋಪಾನ ಮಲ್ತದ ಅವೇನು ಜಾಗೃತಿ ಮಲ್ತುಂಡು ನಮ್ಮ ದಾಸ್ತಾನ ಮಲ್ತಂಡ ಎಡ್ಡೆ ಬನ್ಪಿನ ಎಣ್ಣೆ ಚಿಂತನೆ ಬೊಕ್ಕೊಂಜಿ ಕಡೆಟ್ಟು ಇತ್ತೆ ನಮ್ಮ ದೈವದ ಆ ಬೀರ ಆಪಿನ ಇನಿ ಕೆಲವು ಕಟ್ಲೆಡ್ ಪರಿಪೂರ್ಣವಾದ ಬೀರ ಮನ್ಪೆರ ಅವಕಾಶ ಉಂಡು ಇನಿ ಕೆಲವೇರೆಗೆ ಎಂಚ ಅಂದುಕೆಂಡೆ ಕಡೆ ಅನ್ಪಲ್ನಕನೆ ನಮಕ್ ನನೋರಿ ಆರು ಬರ್ಪೇರಿ ಮೇರು ಬೆರ್ಪೇರಿ ರಾಜಕಾರಣಿಯವರು ಬರ್ಪೇರಿ ನನೋರಿ ಬರ್ಪೇರಿ ಮನ್ಪಿನ ಕಾರಣಗೋಸ್ಕರ ಈ ಒಂಜಿ ಸಮಯನ ನಿಗದಿ ಮಲ್ಪು ನಾವು ಏತ್ ಸರಿ ಇತ್ತೆ ಚಾಕ್ರಿ ದಾಖಲೆಗೆ ನಿಕ್ಲ ಈತ್ ಗಂಟೆಗೆ ಆವಡು ಈತ್ ಗಂಟೆಗೆ ಒಂಜಿ ಸಮಯ ಒಂಜಿ ದೈವದ ಕೊಡಿ ಅಡಿಕೆ ಸಮಯ ಕೊರ್ಪಿ ನಾವು ಸರಿಯಾ ಇತ್ತದ ಕಾಲಘಟ್ಟ ಗೆಂಚಕ್ಕೆ ಅನ್ನಗ ಒಂಜಿ ಮಾಗನೆ ಸೀಮೆ ಗ್ರಾಮ ವ್ಯವಸ್ಥೆಡು ಪ್ರಸ್ತುತ ಒಂಜಿ ಐಕ ಐನ ಅಂಚಿನ ವ್ಯವಸ್ಥೆಯಲ್ಲ ಇತ್ತ ಒಂಜಿ ನೇಮ ಅಂದ ಬಂಡಿ ಬೇಟಿಗೆ ಖಾಲಿ ನೇಮಾದ ಮುಗಿಯುವ ವಿಷಯತ್ತು ಅಡ್ದುಂಬು ಅಲ್ತ ನೇಮಗು ಈತ ಪೋಪಿನಾನಿ ಈತಿತ್ತ ದಿನ ಪಗ್ಗಡು ಪೋಪಿನಾನಿ ಎಂಚಿನ ದಿನ ಅಳಿದು ಬೊಕ್ಕ ಒಂಜಿ ತಿಂಗೊಲ್ದ ಕೋರಿಕುಂಟ 30 ದಿನದ ಕೋರಿಕುಂಟ 15 ಇಂಚಿನ ಕೋರಿಕುಂಟದ ಸಂಪ್ರದಾಯ ಕೆಲವು ಮಕರ ಚೂರ್ಣ ಇಂಚಿನ ಪೂರ ಸಂಪ್ರದಾಯನ ಹಿಡಿದು ಬೊಕ್ಕ ಭಂಡಾರ ಏರುಣು ಹಿಡಿದು ಬೊಕ್ಕ ನೇಮದ ಎಣ್ಣೆ ಪಡಿಯರಿ ಬತ್ತನು ಹಿಡಿದು ಬೊಕ್ಕ ಎಣ್ಣೆ ಬೂಲಿ ಕೊರ್ಪಿನ ಹಿಡಿದು ಬೊಕ್ಕ ಪಾರ್ದನ ಬೀರ ಸಂಧಿ ಬೇತೆ ಬೇತೆ ಒಂಜಿ ಪಾರ್ದನ ಅಂದ್ ಬನ್ಪಿನ ಒಂಜಿ ವಿಷಯ ಒಂಜಿ ಬೇತೆ ಸಂಧಿ ಬನ್ಪಿನ ಒಂಜಿ ವ್ಯವಸ್ಥೆ ಉಂಡು ಅಂಚ ಬೀರ ಬನ್ಪಿನ ಅಂಚಿನ ಬೀರಾವೇಶ ಬನ್ಪಿನ ಬೇತೆ ಬೇತೆ ಒಂಜಿ ವಿಚಾರ ಉಂಡು ಅಂಚ ಈ ಕಾಲಘಟ್ಟ ಮಾಗನದ ಸೀಮೆದ ಗ್ರಾಮ ವ್ಯವಸ್ಥೆ ಬನ್ನಗ ರಾಜನ್ ದೈವದ ಕಟ್ಲೆಡೆ ಹೆಚ್ಚಾದ ಅವೇನು ಪಾಲನೆ ನಮ್ಮ ಮಲ್ಪ ಕೆಲವು ಕಡೆ ಆ ವ್ಯವಸ್ಥೆಯನ್ನು ಆ ಸೈಕ್ ಸರಿಯಾದ ಆ ಸಮಯಕ್ಕೂ ಸರಿಯಾದ ಒಂಜಿ ಪಡಿಯರಿದೆತ್ತಿ ನೋಡಿದ ಬಕ್ಕ ಎಣ್ಣೆ ಬೂಲಿ ನಡೆದ ಬಕ್ಕ ಸಂಧಿ ಇಂದೇನು ಆ ಸಮಯಕ್ಕೂ ಸರಿಯಾದ ಬನ್ನಾಗ ಕೆಲವು ಕಡೆ ಆ ಕಟ್ಟಡ ಒಂಚೂರು ವ್ಯತ್ಯಾಸ ಆಡಂದಲ್ಲ ದೈವ ಈಗ ಒಂದು ಸ್ವೀಕಾರ ಮಲ್ಪೋಜಿ ಕ್ಷಣ ಕನಿಟ್ಟೆ ಐತ ಕಟ್ಟಡ ವ್ಯತ್ಯಾಸ ಆತನಂದೇ ದೈವ ಐತ ನಿಮಿತ್ತ ನಾ ಪೊರ್ತುಗೆ ತೋಜಾದು ಕೊರ್ಪಣು ನಂಗೆ ದೇವರಿಗೆ ಅಂಚ ವೇದ ಮಂತ್ರಗಳು ಮುಖ್ಯನ ಆತೇ ಪಾರ್ದನ ನಮ್ಮ ದೇವಾಲಯದ ಪವಿತ್ರ ದೈವದ ಜಾಗಡು ದೈವಕ್ಕೂ ಪಾರ್ದನೇ ಮುಖ್ಯ ಇಡೀ ಒಂಜಿ ಪಾಡ್ದನಡು ಆ ದೈವಲು ಒಲ್ತು ಬತ್ತನು ಉಗ ಮಾಡು ಎಡ್ದು ಬೊಕ್ಕ ಓಡ ಎತ್ತನು ಬೊಕ್ಕ ದೈವದ ಐತ ಪ್ರಭಾವ ದೈವದ ಐತ ಚೈತನ್ಯದಾದ ದೈವದ ಕಾರ್ಣಿಕದಾದ ಪನ್ಪಿನ ಇಡೀ ಪಾರ್ದನ ಸಾಹಿತ್ಯ ಉಂಟು ಈ ಪಾರ್ದನ ಸಾಹಿತ್ಯನು ಮಾತ ಅಧ್ಯಯ ಮಲ್ತೊಂದು ಐನು ಅನುಭವಿಸೋದು ಜೀರ್ಣ ಮಲ್ತೊಂದು ಇತ್ತನ್ನ ಮಾತ್ರ ಈ ದೈವತ್ತ ತತ್ವಗೂ ಅದೇ ಕಟ್ಟುನ ಪರಿಪೂರ್ಣತೆಗೆ
ಸಾಧ್ಯತೆ ಉಂಡು ಹಿಡಿದು ಬೊಕ್ಕ ಆ ದೈವದ ಕಟ್ಟನೆ ಎಂಚ ಹಿಡಿದು ಬೊಕ್ಕ ಓಲುಗು ಬತ್ತನ ಐಕ ಸಂಬಂಧ ಪಟ್ಟಿನ ಅಂಚಿನ ಪರಂಪರೆ ಎಂಚಿನ ಅದು ಗೋಚರಗೂ ಸಾಧ್ಯತೆ ಉಂಡು. ಉದಾಹರಣೆಗೆ ಒಂಜಿ ಜಾರಂದಾಯನ ಒಂಜಿ ಪಾಡ್ದರಡು ಬಂದಾಗ ಮಾನಿ ಮನಿತಾರ್ಡ್ ದೈವದ ಒಂಜಿ ಪಾಡ್ದನ ಸಾಹಿತ್ಯ ಬರ್ಪುಂಡು. ಮಾನಿ ಮನಿತಾರ್ಡ್ 4 ಬಟ್ಟೆರ್ ನಕಲು ಬರ್ಪಿನಂಚಿನ ಪುರ್ತುಗು ಅಲ್ಪ ಕಾಟಕ್ಕೆ ಕಾಯಿಡ್ದ ಮರೆಟ್ಟಡುಪ್ಪನಂಚಿನ ದೈವನು ಮಕ್ಕಳು ದೂಷಣೆ ಮಲ್ತಂಬೋಪೇರೆ ಮಾನಿ ಮನಿತಾರ್ಡ್ ಮನಿ ಅಂತ ಬನ್ಪಿನ ದೈವ ಅಂದುಂಟು. ಈ ಜಾರಂದಾಯನ ಪಾಡ್ದನ ಮೂಲೊಡೆ ಏನು ಗೊಚ್ಚಿತ್ತಿಂದಿತ್ತ ನಾಡ ಖಾಲಿ ಜಾರಂದಾಯ ಮಾತ್ರ ಬನ್ಪಿನ ಅಂಚಿನ ಶಬ್ದಪ್ಪು ಮನಿ ಅಂತಾಯ ಒಡಿಬೋಯ್ ಅಂಚ ಈ ರೀತಿದ ಅಂಚ ದೈವಗೂ ಬೇತೆ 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 ದೈವಲು ಇಲ್ಲ. ರಾಜನ ದೇವರದ್ದು ಬಾಕಿದ ಉಪದೇವತೆ ಎಲ್ಲ ಬಾಕಿ ಧರ್ಮ ದೇವತೆ ಎಲ್ಲ ಸಾಣಿಧ್ಯ ಒಪ್ಪನಾಗ ಆಯ್ತ ಮೂಲ ಹೊಡೆದು ಬತ್ತಿನಂಚಿನ ವಿಚಾರ ಅರ್ಧ ಪಕ್ಕ ಕಡೆ ಮುಟ್ಟ ಇತ್ತೆ ಏನ ಈ ಕಲಿಯುಗದ ಈ ಕಾಲಘಟ್ಟಕ್ಕೆ ಬಂದಾಗ ಮುಟ್ಟ ಅಂಚಾಂದಿತ್ತು ನನ್ನ ಪಾರ್ದನವನ್ನು ಪಸತ್ತಾದ ಶಿಟ್ಟಿ ಮಲ್ಪೇರ ಸಾಧ್ಯತೆ ಪಸತ್ತಾದ ಅವೇನು ಬರೇ ಒಂದು ಬೋಲಿ ಹೊರತಾದ ಐಕ ತಕ್ಕ ನಿನ್ನ ಒಂಜಿ ದೈವಲು ಪರಸತ್ತಾದ ಆಗ ಮತ್ತು ಬೈದನು ಬನ್ಪಿನ ಕೈ ಕಾಪಾಡ್ದನು ಶಿಟ್ಟಿ ಮಲ್ಪೇರ ಸಾಧ್ಯತೆ ಹೆಚ್ಚಿ ಮೂಲುಡಿತ್ತಿರಂಜನ ಪಾರ್ದನು ಆರಿ ಪೊರ್ಲುಡು ಹೊರ್ತೊಂದು ಪೋಪಿನ ಎಡ್ಡೆ ನಮ್ಮ ಅಭಿಪ್ರಾಯ ಇರ್ತ ಒಟ್ಟಿಗೆ ಸರಿ ರಾಜಕಾರಣಿ ನಕಲು ಬರ್ತೀರಿ ಕೆಲವೊಂದು ಒತ್ತಡದ ಒಂಜಿ ಪ್ರಭಾವ ಇತ್ತಿನೆಟ್ಟ ಹತ್ರ ಈ ಒತ್ತಡವನ್ನು ದೈವದೇವರನ್ನ ಕೊಡಿಯಡಿಟಿ ಏರು ಚಾಕರಿ ಮಲ್ಪೇರ ಆ ಪ್ರಭಾವನ ಆ ದೈವದ ಕೊಡಿಯಡಿಕೆ ನಿಕಲು ಕನವರ್ಚಿಂದೆ ಬನ್ಪಿನಿ ಸತ್ಯ ಓಲು ಏರು ಚಾಕರಿ ಅಥವಾ ರಾಜಕಾರಣಿನೂ ಅಥವಾ ಒಂಜಿ ಒತ್ತಡದ ಒಂಜಿ ಏರ್ಲ ಒಂಜಿ ಪ್ರಭಾವಿ ವ್ಯಕ್ತಿ ನಕಲು ಬರ್ಪೇರೆಂದಿತ್ತು ನಾಂಡ ಆ ದೈವದ ಕೊಡಿಯಡಿತ ಚೌಕಟ್ಟನ್ನು ಬುಡ್ದು ಆ ದೈವದ ಕೊಡಿಯಡಿತ ಚೌಕಟ್ಟು ಆ ಕೊಡಿಯಡಿ ಏರಕ್ಕೆ ಅನ್ನೋಕೆ ದೈವಗೂ ಮಾತ್ರ ಸೀಮಿತ ಬೊಕ್ಕ ನಮ್ಮ ನ್ಯಾಯ ಅನ್ಯಾಯ ಇಂಚಿನ ವಿಮರ್ಶೆಗೆ ಮಾತ್ರ ವ್ಯವಸ್ಥೆ ಅಂಚ ಅಂದಿತ್ತದ ರಾಜಕೀಯದ ವ್ಯವಸ್ಥೆ ಅಥವಾ ಒಂಜಾಕಲ ಪ್ರಭಾವಿ ವ್ಯಕ್ತಿನ ನಕಲ ಪ್ರಭಾವನು ಆ ಕೊಡಿಯಡಿಟಿಗತ್ತು ಪ್ರದರ್ಶನ ಆ ಕೊಡಿಯಡಿ ದೈವದ ಪ್ರದರ್ಶನ ಮಾತ್ರ ದೈವದ ಸತ್ಯತೆಗೆ ಮಾತ್ರ ಐತಿ ನಾವು ಆ ಪ್ರಭಾವನು ಆ ಚಾಕಿರದ ಕಲ ಮಿತ್ತು ಪಾಡೋ ಮತ್ತರ ನಾಡ ಒಂದು ಕಾಲಘಟ್ಟ ಕೆಂಚಾಪನಕ್ಕೆ ಅನ್ನಗ ಅವು ಅಡೆಗೆ ಕುಂಠಿತ ಆದ ಪೋಪುಂಡು ಒಂದು ವ್ಯವಸ್ಥೆ ಕುಂಠಿತ ಆದ ಪೋಪುಂಡು ಆ ಪ್ರಭಾವ ನಕಲ ಮಿತ್ತು ಪಾಡೊಡ್ಚಿ ಅನ್ಪಿನ ಕಲಕಲಿದ ವಿನಂತಿ ಈ ಪೊರ್ತುಗಾನಗ ದಯಂದಿಕೆಂಡ ಕೆಲವು ಒಂದು ಕಣ್ಣಾರೆ ತೂತಿನ ಒಂಜಿ ಬೀರ ಒಂದಿತ್ತು ನಂಚಿತ್ತನ ಪೊರ್ತುಡು ನಮ್ಮ ವಾದ್ಯ ದಾಖಲೆಲ್ಲ ಎತ್ತೊಂದ್ಬೋದು ನಿಜವಾದ ಆ ಒಂಜಿ ವಾದ್ಯದ ಏರುಲ್ಲೇರ ಅಕುಲ್ ಬೈದಿನಿ ದೈವದ ಚಾಕ್ರಿ ಅಕುಲ್ ಒಂಜಿ ಚಾಕ್ರಿ ಮಾನೇರ ಅದು ಬೈದಿನಿ ಆಕ್ಲೇನ ಆ ಪೊರ್ತುಡು ಆಕ್ಲೇನು ಆ ಬತ್ತಿನ ಅತಿಥಿಲೆಲ್ಲ ತಂದು ಬರ್ರ ಗಳಸು ನಾವು ಒಂದು ನಿಜವಾದ್ಲ ಆ ಪೊರ್ತು ಆ ಕಲೊಟ್ಟು ತಪ್ಪು ನಿಜವಾದ ದೈವದ ಕೊಡಿಯಡಿಕ ಕನ ಇದೇನಂಚಿನ ಚಾಕಿರಿಗೆ ಸಂಬಂಧಪಟ್ಟಿನ ಎತ್ತು 14 ಕೂಡ ಎತ್ತು ಸೀಮಿತ ವ್ಯವಧಿದ ಚಾಕಿರಿ ಉಂಟ ಆ ದೈವದ ಕೊಡಿಯಡಿಕೆ ಸೀಮಿತವಾದ ಇಪ್ಪೋಡು ಅಂಚಾನಿತ ಪ್ರಭಾವಿ ವ್ಯಕ್ತಿ ನಕಲು ಬತ್ತೇರು ಬಣ್ಣ ದಕ್ಕಲೆಗೆ ಸಂಬಂಧ ಎತ್ತೋ ಕಡೆಟ್ಟು ಅಂಚ ಆತಿನಲ್ಲೂ ಉಂಡು ಅವು ಅಂಚೆ ಬೊಡ್ಚಿ ಎಂಕ್ಲೆಗೆ ಆಡಂಬರ ಬೊಡ್ಚಿ ಅನ್ಕಿನ ಕೆಲವು ರಾಜಕಾರಣಿ ನಕಲ ಪ್ರಭಾವಿ ವ್ಯಕ್ತಿ ನಕಲ್ಲ ಉಲ್ಲೇರು ಏತೋ ಕಟ್ಟಿಟ್ಟು ಅಂಚಿನ ನ್ಯಾಯ ಆತಿನಲ್ಲ ಉಂಡು ಕೆಲವು ಕಟ್ಟಿಟ್ಟು ಇಂಚ ಉಂಡು ಊರಿಗೆ ಅರಸು ಅಂಡಲ್ಲ ಅಪ್ಪೆಗೆ ಮಗೇನೆ ಅಂಚಾದ ದೈವದ ಕೊಡಿ ಇಟ್ಟು ಬಂದಾಗ ಎತ್ತು ಮಲ್ಲ ಜನ ಅಂಡಲ್ಲ ಭಕ್ತೆ ಅದೇ ಭಕ್ತೆ ಅದೇ ಸತ್ಯ ಇನಿ ಈ ಒಟ್ಟು ದೈವಾರಾಧನೆದ ಈ ನಮ್ಮ ಇನಿ ತೂಪುನಂಚುತ್ತಿನ ದೈವಾರಾಧನೆ ಬೊಕ್ಕ ಈರು ಆ ಇನ್ನೊಂದು 89 ವರ್ಷ ಪ್ರಾಯೋಡು ತೂಯಿನಂಚಿತ್ತಿನ ದೈವಾರಾಧನೆ ಇನಿ ಮಸ್ತ್ ಪರಾಕ ಅದು ತೋಜೊಂದುಂಡು ದಾದ ಬದಲಾತಂಡು ಬೊಕ್ಕ ಹೂ ಬದಲಾಯರೆ ಬಲ್ಲಿ ತುಂಬ ಮೂಲ ತೂಪಿನಂದಿತ್ತಂಡ ತುಂಬ ಇತ್ತಿನಂಚಿನ ದೈವಾರಾಧನೆಗೆಲ್ಲ ಬೊಕ್ಕ ಇತ್ತಿನ ವ್ಯವಸ್ಥೆಗೆಲ್ಲ ಮಸ್ತ್ ಬದಲಾವಣೆ ಪರಾಕು ತೋಜುಂಡು ಇತ್ತದ ಕಾಲಘಟ್ಟಗಳು ಆ ಕಾಲಘಟ್ಟೋಡು ಇಂಚಕ್ಕೆ ಅನ್ನಗ ಒಂಜಿ ಜೀಟಿಗದ ಬಲ್ತುಡೆ ನೇಮ ಆತಿನ ಉಂಡು ಗ್ಯಾಸ್ ಲೈಟ್ ಬಲ್ಪುಡು ನೇಮ ಆತಿನ ಉಂಡು ಸತ್ಯ ತುಡಾಡ್ದ ಬಲ್ತುಡೆ ಕೆಲವು ಕಡೆ ನೇಮ ಆತಿನ ಉಂಡು ಇಲ್ಲ ಅಲ್ದ ಮರಿಗಿಳ್ಳಿ ಕೆಲವು ತೂಪುಂಡು ಇತ್ತೆ ಆಧುನಿಕ ಕಾಲಘಟ್ಟೋಡು ಬೋಡಾಪಿನಂಚಿನ ಆಧುನಿಕ ವಿಭಾಗದ ಮುಲ್ಪುದ ವ್ಯವಸ್ಥೆ ಉಂಟು ಪ್ರಸ್ತುತ ಒಂಜಿ ಕಡೆ ನಮ್ಮ ನೇಮ ಒಂದು ಪುನಗನೆ ನಮ್ಮ ಕೊಡಿಯರಿಗೆ ಪೋಡು ಒಂದು ಜಿಲ್ಲಳುಕುಲು ಒಂದುಲ ಕಾರದ ಮಿತ್ತು ಕಾರ್ಪಾಡ್ದು ತೂಪನಂಚಿನ ವ್ಯವಸ್ಥೆ ಕಾಲಘಟ್ಟೋಡು ಉಂಟು ದೂರದರ್ಶನ ಸತ್ಯ ಒಂಜಿ ಅವೇನು ಕಾಲಘಟ್ಟಡು ಸಂಜೆಯ ಒಂಜಿ ದೂರದೃಷ್ಟಿ ಇತ್ತನ ದಿವ್ಯ ದೃಷ್ಟಿ ಇತ್ತನ ಆ ಕಾಲಘಟ್ಟ ಇನಿತ ಕಾಲಘಟ್ಟೋಡ್ಲ ಅವೇನು ನಮ್ಮ ಕುಲವೊಂದು ಪುನಗಣ್ಣೆ ಅಡಿಗೆ ತೂಯರ ಮಾತ್ರ ಸಾಧ್ಯತೆ ಉಂಟು ಈ ಕಾಲಕ್ಕೆ ಸತ್ಯ ಅಂಚೆ ಏತ್ ನಮ್ಮ ಆಧುನಿಕತೆ ವಿಭಾಗಕ್ಕೂ ನಮ್ಮ ಸ್ವೀಕಾರ ಮಲ್ಪನ ಅವೇನು ಬದಲಾವಣೆಗೆ ಪೋಪನ ಆತೆ ನಮ್ಮ ದೈವಾರಾಧನದ ಕೊಡಿಯಟಿಗೆ ಪೆಟ್ಟಲುಂಡು ಆತೆ ವ್ಯವಸ್ಥೆ ಸತ್ಯ ಕಾಲಘಟ್ಟೋಡು ಇನಿ ಒಂಚೂರು ದಾದಾಂಡಲ ದೈವರನ್ನ ಕೊಡಿಯಡಿಟ್ಟು ಆ ದೈವಾರಾಧನದ ಕೊಡಿಯಡಿಟ್ಟು ಒಂಚೂರು ವ್ಯತ್ಯಾಸ ಆನಂದಾನಲ್ಲ ಅವೇನು ದಿರ್ತು ಬತ್ತದು ಅವೇನು ಇನ್ನಿತ ದಿನ ಚರ್ಚೆ ಮಲ್ಪನ ಐತ ಬಗೆಟೆ ವಿಮರ್ಶೆ ಮಲ್ಪನ ಒಂಜಿ ತೇಜೋವಧೆ ಮಲ್ಪನ ಅಂಚಿನ ಕಾಲಘಟ್ಟಲು ಇನ್ನಿತ ದಿನ ಬುಲೆ ಒಂದುಂಟು ಬಹುಶಃ ಬುಲೆ ಒಂದುಂಟು ಆಯ್ನೆಟ್ಟತ್ರ ನಮವು ಆಯರ ಬಲ್ಲಿ ಮನ್ಪಿನ ವಿಷಯ ಅಂದತ್ತು ದೇವದೇವರನ್ನ ಕೊಡಿಯಡಿಟ್ಟು
ಸಾಧಾರಣ ವ್ಯತ್ಯಾಸಗಳು ಅಥವಾ ಹೆಚ್ಚು ಕಮ್ಮಿ ಆನಂದಾಂಡಲ್ಲ ಅವೇನು ಅಲ್ಪನೆ ಒಂದು ಸರಿ ಮಲ್ಪನಂಚಿನ ವ್ಯವಸ್ಥೆನೇ ಕನತನ್ನ ಎಡ್ಡೆ ಅವೇನು ಮಾಧ್ಯಮಕ್ಕೂ ಉಣಪಿನಿ ಅವೇನು ಮಾಧ್ಯಮದ ರೀತಿ ಒಂದು ಚರ್ಚೆ ಮಲ್ಪನು ಆ ದೈವಾರಾಧನೆ ನಮ್ಮ ಕಾಯಿನಂಚಿನ ವ್ಯತ್ಯಾಸನು ಐತ ಬಗೆಟ್ ಗೊಡವನೆ ಹೆಜ್ಜಂದ ಐತ ಬಗೆಟ್ ಅನುಭವನೇ ಹೆಜ್ಜಂದಿನ ಕಲಿಕೆ ಕೊರಪಿನವು ನಮ್ಮ ಸರಿಯತ್ತು ಪನ್ಪಿನಂಚಿನ ಒಂಜಿ ವಿಚಾರ ಬೊಲೆ ಒಂದು ಬೈದನ್ ನಂಗೆ ಪ್ರಸ್ತುತ ನಮ್ಮ ಆಧುನಿಕದ ವಿಜ್ಞಾನ ವಿಭಾಗ ಬೊಲೆ ಒಂದು ಇತ್ತಿನೆಟ್ಟ ಹತ್ರ ಓಡು ಖಂಡಿತವಾದಲ್ಲ ಈ ಕಾಲಘಟ್ಟಕ್ಕೆ ಓಡು ಅಂಚೆ ಆ ವ್ಯವಸ್ಥೆ ಎಂಚ ಉಪ್ಪಡ ವೆಂಚನೆ ಇತ್ತನ ಎಡ್ಡೆ ಅಂತ ನಮ್ಮ ಅಭಿಪ್ರಾಯದ ಒಟ್ಟಿಗೆ ಐನೆಟ್ಟ ಹತ್ರ ತುಂಬ ತೂಪಿನ ವ್ಯವಸ್ಥೆಗಳಿಲ್ಲ ಇತ್ತೆಲ್ಲ ತೂಪಿನ ವ್ಯವಸ್ಥೆಗಳ ಬದಲಾವಣೆ ಮಸ್ತು ಉಂಡು ಒಂಜಿ ಕೆಲವು ಕಡತ ಕ್ಷೇತ್ರದ ಒಂಜಿ ಪ್ರಚಾರಗೋಸ್ಕರ ಕೆಲವು ಮಾಧ್ಯಮಗಳು ಅಗತ್ಯದ ಅವೇನ ದೆತ್ತೊಂದು ಅವೇನು ಮಾತ ಒಂಜಿ ಪ್ರಚಾರ ದೃಷ್ಟಿ ಇಲ್ಲ ಇಪ್ಪುಂಡು ಅಂಚ ಈ ಪ್ರಚಾರ ಪುರ ನಮ್ಮ ಎಂಚಕ್ಕೆನ್ನಾಗ ದೈವದೇವರನ್ನ ಕಾರ್ಣಿಕ ಒಕ್ಕ ದೈವದೇವರ ಚೈತನ್ಯ ಆ ಪ್ರಭಾವದ ಹತ್ರನೇ ಜನಗಳಿಗೆ ಮುಟ್ಟವಡು ಸ್ಪರ್ಶಜ್ಞಾನ ವಿಷಯಗಳು ದಯಕೆನ್ನಾಗ ಒಂಜಿ ಕ್ಷೇತ್ರದ ಏತೋ ಕಡೆ ಒಟ್ಟು ಮಾಧ್ಯಮ ಇಜ್ಜಂದೆಲ್ಲ ಇನ್ನಿತ ಕ್ಷೇತ್ರ ಪುಗರ್ತೆಡುಂಡು ಅಡೆಕ್ ಎಂಚಕ್ಕೆನ್ನಾಗ ಒಂಜಿ ಫೋಟೋತ ಒಂಜಿ ಸ್ಪರ್ಶ ಇಜ್ಜಂದೆ ಒಂಜಿ ಕ್ಯಾಮರಾದ ಒಂಜಿ ಸ್ಪರ್ಶ ಇಜ್ಜಂದೇನೆ ಅವು ಮಾತಕಡೆ ಇಟ್ಲ ಆಯ್ತ ಒಂಜಿ ಚೈತನ್ಯ ಆಯ್ತ ಪ್ರಭಾವ ಮಾತಕಡೆಗೆಲ್ಲ ಮುಟ್ಟುದನು ಕೆಲವು ಕಡೆ ಮುಟ್ಟುದನು ಇಂಥ ಕ್ಷೇತ್ರದ ವಿಚಾರದ ಹತ್ರ ಐಕ್ ಪ್ರಚಾರದ ಅಗತ್ಯ ಇಜ್ಜಿ ಒಂಜಿನ ವಿಷಯ ಕೆಲವು ಕಡೆ ಟೆಂಚಕ್ಕೆ ಅನ್ನಗ ಆ ಭಕ್ತಿಯರಿಗೆ ಆ ಪರಿಸರದ ಆಡಳಿತ ಬರ್ಗು ಅಲ್ತ ಹಾಕ್ಲಾಗಿಲ್ಲ ಒಂಜಿ ಅಧ್ಯಾಯದಗೋಸ್ಕರ ಆಯ್ತ ವಿಚಾರನು ಮುಟ್ಟಾಯರಗೋಸ್ಕರವಾದ ಈ ರೀತಿದ ಒಂಜಿ ಬದಲಾವಣೆಲು ಉಂಟು ಅಂಡ ಮೂಲ ವಿಚಾರಗೂ ತಾಯಿ ಬೇರಿಗೂ ಪೆಟ್ಟಾವಂದಿನ ರೀತಿಡು ಮೂಲ ತಾಯಿ ಬೇರಿಗೆ ಪೆಟ್ಟಾವಂದಿನ ರೀತಿಗೆ ಈ ದೈವಾರಾಧನೆ ಪನ್ಪುನಂಚಿನ ವೃಕ್ಷನು ಜೋಪಾನ ಮಲ್ಪುನಂಚಿನ ಹೊಣೆಗಾರಿಕೆ ನಮ್ಮಡ ಉಂಡು ಆಯ್ನೆಟ್ಟ ಹತ್ರ ಭಾರಿ ಮೋಕೆಡು ಬಕ್ಕ ಭಾರಿ ಜೋಕೆಡು ಬದಲಾವಣೆದ ವಿಚಾರ ಉಂಡು ನಾವೇನು ಭಾರಿ ಚೌಕಟ್ಟೆಲ್ಲ ದೀದು ವ್ಯವಸ್ಥೆನ ಮುಂದುವರಿಸಿನ ಎಡ್ಡೆ ಬದಲಾವಣೆ ಉಂಡು ಮೂತ್ಲ ಕಾಲ ಹುಡ್ತುಂಡಾಗಲ ಇತ್ಯದ ವ್ಯವಸ್ಥೆಗೆಲ್ಲ ಮಸ್ತ್ ಬದಲಾವಣೆ ಮೂಲ ದುಮ್ಮ ಎಂಚಕ್ಕೆನ್ನಾಗ ಒಂಜಿ ನಮ್ಮ ಪರಂಪರ್ಪ ಎಂಚಕ್ಕೆನ್ನಾಗ ಜಾಸ್ತಿ ವ್ಯವಸ್ಥೆದ ಒಂಜಿ ಪರಂಪರೆ ಡಿತ್ತಿನಂಚಿನ ವ್ಯವಸ್ಥೆ ನಡು ಆ ರೀತಿದ ಕೆಲವು ಕೊರತೆ ಇತ್ತು ಆಗ ಜ್ಞಾನದ ಕೆಲವು ಒಂಜಿ ಕೊರತೆ ಇತ್ತು ನಮ್ಮ ಅವೇನು ಒಂಜಿ ಒಂದು ಜಾಸ್ತಿ ವ್ಯವಸ್ಥೆ ಬರೀ ಅಥವಾ ಒಂಚೂರು ಎಲ್ಲಿಯ ಮಲ್ಲ ಮಲ್ತೇರು ಪನ್ಪಿನ ಹಿಡ್ದಿಲ್ಲ ಕೆಲವು ಒಂಜಿ ಜ್ಞಾನದ ಕೊರತೆ ಇತ್ತಿನ ಹತ್ರ ವ್ಯವಸ್ಥೆ ಎಲ್ಲ ಇಟ್ಟು ಕೊರತೆ ಇತ್ತನು ಕೆಲವೊಂಜಿ ತಾರತಮ್ಯಲು ಇತ್ತಿನಂಚಿನ ವ್ಯವಸ್ಥೆಯಲ್ಲಿ ಇತ್ತು ಹೆಚ್ಚು ಕಮ್ಮಿ ಕುಂದು ಕೊರತೆ ಮಾತ ಇತ್ತಿನ ದೈವಾರಾಧನೆ ಕೊಡಿ ಇಟ್ಟಿದ್ದು ದೈವದ ಚೈತನ್ಯಕ್ಕೆ ಮಾತೆಲ್ಲ ಸಮತೂ ಕೊಡ್ಕೊಂಡು ಪಿನಂಚಿನ ವ್ಯವಸ್ಥೆ ದೈವವು ಆ ಜ್ಞಾನ ಇತ್ತಿನ ಹತ್ರ ನಮ್ಮ ಕಲಾ ಜ್ಞಾನ ದೈವಗಳು ಕೊಡ್ತಾರೆ ಕಾಲ ಬದಲಾವಣೆದ ವಿಷಯಗಳು ಅಂಚ ವ್ಯವಸ್ಥೆಡು ಒಂಜೊಂಜಿ ವ್ಯವಸ್ಥೆ ಹಿಡ್ದು ಬಕ್ಕದ ನಮ್ಮ ಜಾತಿ ವ್ಯವಸ್ಥೆದ ಒಂಜಿ ಪರಂಪರೆ ಹಿಡ್ದು ಬಕ್ಕ ವಿದ್ಯಾಭ್ಯಾಸದ ಜ್ಞಾನ ವಿಚಾರ ದಿಕ್ಕುನ ಹಿಡ್ದು ಬಕ್ಕ ಇತ್ತದ ಕಾಲಘಟ್ಟಕ್ಕೆ ಎನ್ನಗ ಪ್ರತಿ ಒಂಜಿ ಚಾಕಿರದ ವ್ಯವಸ್ಥೆ ತೂನಗ ಅಕ್ಲೇನು ಗೌರವಿಸವನ ಅಕ್ಲೆ ಗೌರವ ಕೊರ್ಪಿನ ಅಕ್ಲೇನು ತೂಪಿನ ವ್ಯವಸ್ಥೆ ಹಿಡ್ದು ಇತ್ತೆ ಮಸ್ತ್ ಬದಲಾವಣೆಯಲ್ಲಿ ಉಂಡು ಈ ಕಾಲಘಟ್ಟಡು ಬಹುಶಃ ಅವೇನು ಹೊರ್ತೊಂದು ಪೋಪಿನ ನಮ್ಮ ಗೌರವ ನಮ್ಮ ದಯಕೆನ್ನಗ ದೈವದ ಚಾಕಿರಿ ನಮ್ಮ ಮಲ್ಪುನವು ಮುಖ್ಯತ್ತು ಅವೇನು ಒರಿಪುನವು ಮುಖ್ಯ ಕಾಲಘಟ್ಟ ಈ ವ್ಯವಸ್ಥೆ ಅಂಚ ಇತ್ತ ಬದಲಾವಣೆದ ವ್ಯವಸ್ಥೆ ಉಂಡು ಐನಟ್ಟ ಹತ್ರ ಹೆಚ್ಚು ಬದಲಾವಣೆಗೆ ಅವಕಾಶ ಕೊರಂದೆ ಮೂಲ ಪರಂಪರೆ ಎಂಚ ಬುಡ ಪರಂಪರೆ ಹಿಡಿದು ಇತ್ತದು ಪೊರ್ಲು ನನ್ನನ್ನು ನೆಂಚ ಪೊರ್ಲು ಮಲ್ತೊಂದು ಬರೆಯರ ಸಾಧ್ಯತೆ ಉಂಡು ಒಂಜಿ ದೈವದ ಕೊಡಿಯಟ್ಟು ಎಂಚಕ್ಕೆ ಅನ್ನಗ ಒಂಜಿ ಶ್ರದ್ಧಾ ಮಾತೆರ್ಲ ಒಂಜಿ ಸಮಾಭಾವ ನಡೀತಂಡ ದೈವದ ಕೊಡಿಯಟ್ಟು ಐಕ್ 14 ವರ್ಗ ಅಂತ ಪನ್ನಗ ಸಮಚಿತ್ತ ಅಂತ ಪನ್ಪನಮ ಸಮಚಿತ್ತ ಅಂತ ಮಾತೆರ್ನ ಭಾವನೆನ ಸಮಚಿತ್ತೋಡು ಇತ್ತದು ಮಂಜೇ ಕಬೇಕು ಇತ್ತಂಡ ಪೊರ್ಲಾಪುಣ್ ಕಲ ಪೊರ್ಲಾಪುಣ್ ಊಟ ಪೊರ್ಲಾಪುಣ್ ಈ ವ್ಯವಸ್ಥೆ ಇತ್ತನ್ನ ಪೊರ್ಲು ಪನ್ಪಿನ ಎನ್ನ ಅಭಿಪ್ರಾಯ ಇನ್ನಿತ್ತೆ ಏಳು ಕಡಲದ ಆಯರೆಗೆ ಹೋದಲ ಬೆನ್ನಿ ಬೆನ್ಪಿನಕಲು ನಮ್ಮ ಆ ಒಂಜಿ ರಾಜ್ಯದ ಕಲಟ್ಟು ಅತ್ತಂದಂಡ ಒಂಜಿ ಕೆಲಸ ಆವಡೊಂದಿತ್ತು ನಂದ ಅಲ್ಪದಲ ಸಮಸ್ಯೆ ಇತ್ತನಂಡ ಬರ್ತದೆ ಎತೋ ಪರಿಹಾರ ಆತಿನುಂಡು ಪನ್ನಗ ದೈವ ಪನ್ಪಿನ ಎಂಕದಲ ಏಳು ಕಡಲ್ ಕಡತ್ತದ ಪಾರ ಮಲ್ಲ ಪೊರ್ತತ್ತು ಅಂಚ ಬಂದು ದೈವದ ಆ ಬೆರಿಪತ್ತೊಂದ ಅತ್ತಂದಂಡ ದೈವದ ಅನುಗ್ರಹ ಓಲು ಪೋಂಡ ಒವೇ ಲೋಕೋಗು ಪಾಡು ಒವೇ ಊರುಗು ಪಾಡು ದೈವ ಕಾಪುಂಡು ಅಂಡ್ ಇನಿ ಕೋಡೆಡ್ ಚರ್ಚೆಡಿಪ್ರಂಚಿತ್ತನ ಸಂಗತಿ ತುಳುನಾಡು ಬುರ್ದು ಬೇತ ಕಡೆಟ್ಟು ಕೆಲವೊಂಜಿ ಕಡೆಟ್ಟು ಇನಿ ಕೋಡೆ ಆರಂಭ ಏನಂದ ನಮ್ಮ ಪ್ರಶ್ನೆ ಮಲ್ಪುನ ಸರಿ ಅಂಡ ಒಂಜಿ ಪೂರ್ವ ಹಿರಿಯಾಕಲ್ ಒಂಜಿ 5 ವರ್ಷ ಆತಂಡು ಅಲ್ಪಲ ಆರಾಧನೆ ಆತಿನೇನು ನಮ್ಮ ಈ ಸಾಮಾಜಿಕ ಜಾಲತಾಣ ಐತ ಬಗ್ಗೆ ಒಂಜಿ ಆತು ಚರ್ಚೆ ಮಲ್ತೊಂದುಲ್ಲೇರು ಪ್ರಸ್ತುತ ದೈವಾರಾಧನದ ಕೊಡಿಯೇರಿಟ್ಟು ನಮ್ಮ ಪನ್ಪಿನ ಎಂಚಕನ್ನಗ ರಾಮೇಶ್ವರದ ಬತ್ತಿನ ನೀಲೇಶ್ವರದ ಬತ್ತಿನ ಆಂಕೋಲ ಅಂತ ನಮ್ಮ ಪನ್ಪ ಸತ್ಯ ತುಳುನಾಡದ ಗಾವುದ ಉದ್ದ ಎತ್ತಕ್ಕೆನ್ನಕ 52 ಗಾವುದ ಉದ್ದ ಅಂತ ತುಳುನಾಡದ ಒಂಜಿ ವಿಸ್ತಾರನು ಪನ್ಪ ದೈವಾರಾಧನದ ಅರಸು ದೈವಲು ನಮ್ಮ ಬರ್ಪಿನಿ ಘಟ್ಟದ ಬರಿಟ್ಟು ಸಮುದ್ರದ ಬಟೆ ಮುಟ್ಟ ಅಂದ
ಒಂಜಿ ವ್ಯಾಪ್ತಿನ ಇತ್ತು ನಿರ್ಣಯ ಮಲ್ತೇರು ಪೂರ್ವಕಾಲೊಡೆ ಅಂಚ ಅಂದಿತ್ತದು ಏಳು ಕಡಲನ್ನು ದಾಂಟದು ಅಕಲ್ನ ಉದರ ಪೋಷಣೆಗೆ ಪೋಯಿನಂಚಿನ ಕೆಲವು ನಮ್ಮ ಭಕ್ತಿಯರು ನಮ್ಮ ಸಂಸಾರ ನಮ್ಮ ರಾಜ್ಯದ ಕಲೆ ಇತ್ತದು ಅಕಲ ಬದುಕನ ಮತ ಕಟ್ಟೊಂಬೈ ದಿನಮಾನಲು ಮತ ಇತ್ತನು ಅಂಚ ಅಂದಿತ್ತದು ದೈವದೇವರು ಕಡಲು ದಾಂಟದು ಪೋಯರ ಬಲ್ಯ ಪನ್ಪಿನ ವಿಚಾರದ ಅಲಜ್ಜಿ ಇತ್ತ ಒಂಜಿ ಬಬ್ಬರಿನ ಪಾರ್ದನ ಬಂದಾಗ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೆರ ಕಡಲು ಪಾಮಾಜಿ ಕಡಲು ಉಪ್ಪಿ ನೀರ ಕಡಲು ಚಪ್ಪ ನೀರ ಕಡಲು ಪೇರ ಕಡಲು ಅವೇನು ದಾಂಟದು ಮಕ್ಕೇಶ್ವರ ಅಂದು ಬಂತಿನಂಚಿನ ಕಟ್ಟೆಲ್ಲ ಉಂಡು ಕೆಲವು ಕಡೆ ಸತ್ಯ ಪಾಡ್ದನ ಸಾಹಿತ್ಯಡು ಬಬ್ಬರಿನ ಪಾಡ್ದನ ಸಾಹಿತ್ಯ ತೂಪು ಅಲ್ಪಡ್ದೆ ದೈವದ ಪರಂಪರೆ ಒಂಜಂಜಿ ಕಾಲಘಟ್ಟಗೂ ಬಂದಾಗ ಒಂಜಿ ಸ್ವರೂಪ ಬಕ್ಕ ಆರಾಧನಾ ಪರಂಪರೆ ಇತ್ತು ಪ್ರಸ್ತುತ ಇತ್ತದ ಒಂಜಿ ಮಾಧ್ಯಮದ ಕಟ್ಟಡ ನಮ್ಮ ತೂಪು ಅಂದಾಗ ಏಳು ಕಡಲನ್ನು ದಾಂಟದ ಅಥವಾ ಬೇತೆ ಒಂಜಿ ರಾಜ್ಯೋಗ ನಮ್ಮ ರಾಜ್ಯ ಅತ್ತಂದೆ ನಮ್ಮಕ್ಕೆ ದೇಶಗೊಂಜಿ ಭಾಷೆ ಊರುಗೊಂಜಿ ಕಟ್ಟು ಅಂದ ಮನ್ಪ ಸತ್ಯ ದೇಶಗೊಂಜಿ ಭಾಷೆ ಊರುಗೊಂಜಿ ಕಟ್ಟು ಬಂದಾಗ ನಮ್ಮ ಎಲ್ಲೇ ಒಂಜಿ ವ್ಯಾಪ್ತಿ ಇಂದಾಂಡಲ್ಲ ಅವಿನ ದೇಶ ಅಂದರೆ ಬನೊಂತೀನಿ ಎಲ್ಲಿ ರಾಜ್ಯ ಅಂದರೆ ಬಂದು ಒಂಜಿ ಗ್ರಾಮ ಬಂದಾಗ ಒಂಜಿ ಗ್ರಾಮ ತಟ್ಟನಲ್ಲ ರಾಜ್ಯ ಅಂದರೆ ಬನೊಂತೇರು ಕಾಲಘಟ್ಟಡು ಅವೇನು ಬುಡ್ದು ಒಂಜಿ ವ್ಯಾಪ್ತಿ ಇತ್ತ ದೈವರ್ನ ಪರಂಪರೆ ಒಂಜಿ ಮಾಗನದ ದೈವ ಅಂದಿತ್ತು ನಮ್ಮ ಮಾಗನಿಗೆ ಆ ರೀತಿದ ಸೀಮಿತ ನಾನು ಒಂಜಿ ಮಾಗನೇ ಪೊಂಡ ಬೇತೆ ದೈವ ಬೇತೆನೇ ಪೊಂಡ ಒಂಜಿ ಮಾಗನಡಿತ್ತಿನಂಚಿನ ಕಟ್ಟು ಬೊಕ್ಕೊಂಜಿ ಮಾಗನಡಿ ತಿಕ್ಕಂದು ಒಂಜಿ ರಾಜ್ಯೋಡಿತ್ತಿನಂಚಿನ ಕಟ್ಟು ಬೊಕ್ಕೊಂಜಿ ರಾಜ್ಯೋಡಿ ತಿಕ್ಕಂದು ಒಂಜಿ ಗ್ರಾಮ ಹೊಡಿತಿರಂಚಿನ ಕಟ್ಟು ಬೊಕ್ಕೊಂಜಿ ಮಾಗನ ಸೀಮೆಗೆ ಸಂಬಂಧಪಟ್ಟಿನಂಚಿನ ಆ ಗ್ರಾಮ ಆ ರಾಜ್ಯ ಏತುಂಡು ಐತವಲ ಹಿಡಿದು ಒಂಜಿ ಕಟ್ಟು ಪದ್ಧತಿ ಎನ್ನಿಕಲುಂಡು ಎಂಗ್ಲು ಸಾವಿರ ಸೀಮೆದ ಒಡೆಯ ಮಂಜುನಾಥ ಸ್ವಾಮಿ ಇಂದು ಕದ್ರಿದ ಸತ್ಯ ಆ ಗ್ರಾಮದ ವ್ಯವಸ್ಥೆಡು ಎಂಕಲಿಗೆ ಹೆಂಚಿನ ಆಪುಂಡು ಕಟ್ಟು ಪದ್ಧತಿ ಉಂಡು ಆ ಕಟ್ಟಿಗೆ ಸರಿಯಾದ ಎಂಕಲ್ ನಡತೋಡು ಒಂದು ದೇಶಗೊಂಜಿ ಭಾಷೆ ಊರುಗೊಂಜಿ ಕಟ್ಟು ಅಂತ ಐಕ ಸರಿಯಾದ ನಡತೊಂಬರ್ಪಿನ ನನ್ನಲ್ಲ ಹೆಂಚಿನಂದು ಕೆಟ್ಟನಾಗ ನಮ್ಮ ಕನ್ನಡ ಒಂಜಿ ಶಬ್ದವನ್ಪ ಕಟ್ಟು ಊರನ್ನು ಮೆಟ್ಟಿ ನಿಲ್ಲುತ್ತದೆ ಆ ಕಟ್ಟಿಗೆ ಆ ಪರಂಪರೆಗೆ ಆ ಧರ್ಮಗೂ ಆ ಸಾನ್ನಿಧ್ಯಗೂ ಗೌರವ ಕೊರಿ ಅಂದಿತ್ತು ನಾಡ ನಮ್ಮ ಪ್ರಭಾವ ಸೀಮಿತ ಇನ್ನು ದೇಶದ ಕಲ್ಪನೆ ನಮ್ಮ ತೂಕ ಬೋಡುಂದಾಂಡ ಈ ದೇಶನ ನಮ್ಮ ಗೌರವ ಮಲ್ತಿ ನೆಟ್ಟ ಹತ್ರ ಈ ನಮ್ಮ ಸಂಸ್ಕೃತಿನ ಗೌರವ ಮಲ್ತಿ ನೆಟ್ಟ ಹತ್ರ ಇನ್ನು ನಮ್ಮ ದೇಶ ಬರೀ ಇದೆ ನಾಯಿ ನೆಟ್ಟ ಹತ್ರ ಬಾಕಿ ದೇಶದಕ್ಕೆಲ್ಲ ನಂಗೆ ಗೌರವ ಕೊರೊಂದುಲ್ಲೇರು ಪಿರ ತಿರುಗು ನಡೆ ಮುಟ್ಟ ಆತನ ನಂಗೆ ಪಿರೋರ ಜಗದ್ಗುರು ಆಪುಂಡು ಈ ಭಾರತ ಅನಿಪಿನಂಚಿನ ನಮ್ಮ ನೆಡ್ದುಂಬೆ ಏತೋ ಶತಮಾನ 21 ಶತಮಾನ ಅನಾಗ ಜಗದ್ಗುರು ಆಪಿನ ಅವಿನಿ ಸತ್ಯ ಒಂದುಂಡು ಆಯ್ನ ನೆಟ್ಟ ಹತ್ರ ಏನು ಜಗದ್ಗುರು ಅನ್ಪಿನ ಈ ನಮ್ಮ ಮಾಗನೆದ ನಮ್ಮ ದೇವತ ಸಾನ್ನಿಧ್ಯ ನಮ್ಮ ಬೊಕ್ಕೊಂಜಿ ರಾಜ್ಯೋಡು ಹೋದು ಬೊಕ್ಕೊಂಜೇನ ನಮಗೆ ತೆರಿಯಂದಿನಂಚಿನ ವಿಚಾರನು ನಮ್ಮ ಮಲ್ತೊಂ ಪೋಪಿನ ಹಿಡ್ದಿನ ನಮ್ಮ ಸೀಮಿತವಾಯಿನಂಚಿನ ನಮ್ಮ ಗ್ರಾಮದ ನಮ್ಮ ಮಾಗನೆದ ನಮ್ಮ ರಾಜ್ಯದ ನಮ್ಮ ಕುಟುಂಬ ಪರಂಪರೆದ ದೇವರೆಂಚುರು ನಾವೇನು ಸುರು ಗಟ್ಟಿ ಮಲ್ಪುಗ ಬೊಕ್ಕೊಂಜಿ ತೂಕ ಅಂದ ಸತ್ಯ ಸುರು ನಮ್ಮೇನು ಗಟ್ಟಿ ಮಲ್ತೊಂ ಪೋಯಂಡ ಬೊಕ್ಕೊಂಜಿ ತೂಕ ನಮ್ಮ ಶಾಸ್ತ್ರೋಡು ಕೃಷ್ಣ ಭಗವದ್ಗೀತೆ ಎಲ್ಲ ಬಂದ್ಪಿನಿ ನಿನ್ನ ಧರ್ಮನು ಈ ಸ್ವಧರ್ಮವು ಉಂಡವನಿಗೆ ಶ್ರೇಷ್ಠ ಬೊಕ್ಕೊಂಜೇನೆ ಈ ತೂಪಿನ ಬೊಕ್ಕ ವಿಷಯ ನಿನ್ನನೇ ಸರಿ ಮಲ್ತೊಂಬಲ ಬೊಕ್ಕೊಂಜನ ಬೊಕ್ಕ ನಿಕ್ಕ ತೂಲ ಬೊಕ್ಕ ಸರ್ ನಿನ್ನ ದರಿಯ ಒಂದೇನೆ ಬೊಕ್ಕೊಂಜಕ್ಕೆ ಕೈಬಾಡ್ನವು ತಪ್ಪು ಒಂದೇ ಶಾಸ್ತ್ರ ಗೀತೆ ಎಲ್ಲ ಅವೇನೇ ಬನ ಬರ್ಬೇಕು ದೈವಲ ಪಸತ್ತನ ತೋಡೊಚ್ಚಿ ಪರತ್ತನ ನಿಗಪೊಚ್ಚಿ ಪನ್ಪಿನ ಅವೇ ಗೀತೋಪದೇಶ ಅವೇನೆ ನಿನ್ನೆ ನೀ ನಂಬಲ ನಿನ್ನೆ ನೀ ಗೌರವಿಸಲ ನಿ ಕೈಗೆ ಗೌರವ ಕೊರಲು ಸುರುಟು ಬೊಕ್ಕೊಂಜಿ ದೇಶಕ್ಕೂ ಬೊಕ್ಕೊಂಜಿ ರಾಜ್ಯಕ್ಕೂ ಪೋಯಂಡ ಅವೇನು ಒಪ್ಪೇರ ಸಾಧ್ಯತೆ ಇಜ್ಜಿ ಅಲ್ತ ಒಂಜಿ ದೇಶಾಚಾರದ ಕಟ್ಟೆ ಬೇತೆ ದೇಶಾಚಾರದ ಕಟ್ಟೆ ಬೇತೆ ಅಕಲ್ನ ಮೂಲ ಪರಂಪರದ ಕಟ್ಟೆ ಬೇತೆ ಆ ಮೂಲ ತಿಕ್ಕುನಂಜಿನ ಗೌರವ ಆ ರಾಜ್ಯೋಡು ತಿಕ್ಕರೆ ಸಾಧ್ಯತೆ ಇಜ್ಜಿ ಏತ ಮರ್ಗಿಳ್ಳು ನಮ್ಮ ತೂತಿನ ಇತೇನು ಮಸ್ತ್ ದೇಶಾಚಾರಗೂ ಮತ ಮರ್ಗಿಳ್ಳು ಪೂತಿನಂದಾಂಡಲ್ಲ ನಮ್ಮ ರಾಜ್ಯದ ಬಗ್ಗೆ ನಂಗೆ ಆಕಲಿಗೆ ಒಂದು ಗೌರವ ಉಂಟು ಆಂಡ ಸ್ವರೂಪ ಆ ರೀತಿದು ಬದಲಾವಣೆ ಆಗಿರೋ ಸಾಧ್ಯತೆ ಉಂಟು ಅಂಚ ನಮ್ಮ ರಾಜ್ಯದ ನಮ್ಮ ಮಾಗನದ ನಮ್ಮ ಸೀಮೆದ ನಮ್ಮೇನ ನಮ್ಮ ಸುರು ಗಟ್ಟಿ ಮಲ್ತವನ್ಗ ಬೊಕ್ಕ ಬಾಕಿದೇನು ಬೊಕ್ಕ ತೂಕ ನನ್ನ ಈಗ ಸಮಯ ಉಂಡು ಪನ್ಪಿನಂಚಿನ ಚಿಂತನೆ ಓಕೆದ ತುಳುವ ಬಂದುಲೆ ತುಳುವ ನಾಡದ ಆರಾಧನಾ ಪರಂಪರೆ ಅವು ಮಲ್ಲ ಕಡಲು ಬಹುಶಃ ಆ ಕಡಲಡು ಇನಿ ನಮ್ಮ ಅಂಗಾಯ್ದಾತ ನೀರಿನ ಮಾತ್ರ ಇನಿ ತಲಿತೀನಿ ಮಾತ್ರ ಅಂದ್ ಬಹುಶಃ ಆರಡೈತಿನ ಅಂಚಿತ್ತಿನ ಆ ಜ್ಞಾನ ಸಂಪತ್ತದ ಒಂಜಿ ಪನಿ ಇನಿ ನಮ್ಮ ಪೊರ್ತುದೊಲಾಯಿ ನಿಕ್ಲೆಗೆ ಮಾತ ಕೊರಿಯರ ಸಾಧ್ಯ ಆತನು ಅಂಚಾದ ಇನಿತ್ತ ಈ ಒಂಜಿ ಮದಿಪುದ ಕಟ್ಟೆದ ಒಂಜಿ ಅಕೇರಿದ ನಮ್ಮ ವೀಕ್ಷಕ ಬಂಧುಲೆಗೆ ಇರ್ನೊಂಜಿ ಪಾತೆರ ಬಹುಶಃ ತುಳುನಾಡದ ದೈವಾರಾಧನದ ಪರಂಪರೆ ಅಂದ ಪನ್ನಗ ಅವು ರಾಮೇಶ್ವರ ನೀಲೇಶ್ವರದ ಅಂಕೋರ ಇಡೀ ಜಗತ್ತಿಡು ತುಳುವೇರು ನಮ್ಮ ಈ ರಾಜ್ಯನ ಬುಡ್ದು ಹೊರ ದೇಶಕ್ಕೂ ಪೋಯಿರಡಲ್ಲ ಆಯ್ತ ಮಿತ್ತು ವಿಶೇಷ ಬಾಯಿನಂಚಿನ ಅಭಿಮಾನ ಉಂಟು ಬಹುಶಃ ಇತ್ತೆ ಮಾಧ್ಯಮದ ನಮ್ಮ ಕುಟ್ಲದ ಒಂಜಿ ಮಾಧ್ಯಮದ ಮುಖಾಂತರ ಅವಿನ ಮಾತಾ ಜನಕುಲಿಗೆ ಮುಟ್ಟಾವು ನಂಚಿನ ದಯಕೆನ್ನಗ ಪರಿವರ್ತನಾ ಯುಗ ಐನೆಟ್ಟಾತ್ರ ಅವೇನು ಜನಕುಲಿಗೆ ಬಾರಿ ಬೇಗೋಡು ಅವೇನು ಬಾರಿ ಮುಟ್ಟಾವು ನಂಚಿನ ಕೆಲಸ ಒಂಜಿ ಪರಿವರ್ತನದ ವಿಚಾರವು
ಐದು ಒಂಜಿ ರೀತಿಯ ಬದಲಾವಣೆ ಇದೆ ಒಂಜಿ ಜಾಗೃತಿ ಮನೋಭಾವನೆ ಜಾಗೃತಿ ಮೂಡಿಸೋಂಚಿನ ಕೆಲಸವನ್ನು ಬಹುಶಃ ನಮ್ಮ ಕುಟ್ಲದ ವಾಹಿನಿದ ಮುಖಾಂತರ ಮಸ್ತ್ ಮಲ್ತೊಂದುಲ್ಲೇರು ಆಯ್ತು ಒಟ್ಟಿಗೆ ದೈವಾರಾಧನದ ಕೊಡಿಯಟ್ಲ ಮಸ್ತ್ ವಿಚಾರವನ್ನು ಚಿಂತನೆ ಮಸ್ತ್ ಮಾಧ್ಯಮ ಮಲ್ದ ಅಟ್ಲ ದಿನೇಶನ್ನ ಇರ್ಲ ಇರ್ತೀನ ಅಂಚಿನ ಒಂಜಿ ಅಭಿಮಾನ ಆಯ್ತು ಒಟ್ಟಿಗೆ ಕಲಾವಿದರನ್ನು ಒಂಜಿ ಮಾಧ್ಯಮಕ್ಕೆ ಕಲಪನ ಅಂಚಿನ ಒಂಜಿ ಕನಾಗ್ತದೆ ಅವನೊಂಜಿ ಅಲ್ಟಕ್ಲಪ್ಪನಕಲ ವಿಚಾರ ಚಿಂತನೆ ದಾದ ಉಂಡ ಅನುಭವದ ವಿಚಾರ ಉಂಡ ಅವನು ಮುಟ್ಟವರ ಎಸ ಕೆಲಸ ನನಲ ಮಾಧ್ಯಮಕ್ಕೆ ಬರಂದಿನ ಅಂಚಿನ ಮಸ್ತ್ ಸಮುದಾಯದ ಅಕಲ್ ನಮ್ಮ ಹಿರಿಯ ಆಕಲು ಉಳ್ಳೇರು ಅಕಲ್ನ ಖಂಡಿತವಾದಲೇ ಈ ಮಾಧ್ಯಮದ ಎದುರುಗು ಬರ್ತದೆ ಅಕಲ್ಲ ಏತುಮಟ್ಟ ಚಾಕಿರಿ ಮಲ್ತೊಂಬ ಐದೇರ ಅವು ಅಕ್ಕಲಿಡ ಗೋಚಾರಗೂ ಪೂಜೆನ ಒರಿಯೋಡು ಬತ್ತೋಡ ಬಂದ್ಬಿಡ ఆయన ಎಟ್ಟತನ ನನದ ಕಾಲಘಟ್ಟವು ಒಂಜಿ ದಾಖಲೆದ ಅಗತ್ಯ ಉಂಡು ಕಾಲಘಟ್ಟವು ಆ ದಾಖಲೆ ಇತ್ತಿನೇನಿಲ್ಲ ಸಮಾಜಗೊಂಜಿ ಪರಿವರ್ತನದ ಅಗತ್ಯ ಉಂಟು ನನ್ನದ ಯುವ ಪೀಳಿಗೆಗೆ ఆయన ಎಟ್ಟತ್ರ ಎಡ್ಡೆ ಚಿಂತನೆ ನಮ್ಮ ದೈವಾರಾಧನದ ಕೊಡಿಯಡಿಟ್ಟು 14 ವರ್ಗದಕ್ಲೇನು ಮಾತ್ರ ಸೇರ್ಸಾದು ಅದಕ್ಕೆ ಸಂಬಂಧಪಟ್ಟಿನ 14 ಕಟ್ಟು ಎಂಚಿನುಂಡ ಅವನು ಒರಿಪುನ ఆయన ಮೆರೆಪವನ ಆಯ್ತ ವೈಭೋಗವನ್ನು ಮೆರೆಪವನ ಆಯ್ತ ಸಾನ್ನಿಧ್ಯವನ್ನು ಒರಿಪವನ ಅಂಚಿನ ಎಡ್ಡೆ ಚಿಂತನೆ ಹಿಡ್ದ ಹತ್ರ ನಿಕ್ಲಿಪಿದಣ್ಣ ఆయన ಹತ್ರ ಜಗತ್ತದ ಮಾತೆರೆಗಳ ಎಡ್ಡೆ ಆಗ್ಬಿಡು ಆಯ್ತು ಒಟ್ಟಿಗೆ ಮಾತ ನಮ್ಮೊಂದು ವರ್ತಿಂಚಿನ ಮಾತ ದೇವರಿಕಲು ಮಾತೆರೆಗಳ ಅಕಲೆ ಕಾಲ ಎಂಚೆಂಚಿನ ಮತ ಬೋಡ ಅವೇನು ಅನುಗ್ರಹ ಮಲ್ತಾರ ಒಂದು ಅವಕಾಶ ಕೊರನಕ್ಕೆ ವಿಶೇಷವಾದ ಸೊಲ್ಮ ಸಂದಾವದಲ್ಲ ಓಕೆದ ವೀಕ್ಷಕ ಬಂಧುಲೆ ಇನ್ನಿತ್ತ ಮದಿಪದ ಕಟ್ಟೆಡು ಕೊಲ್ಲುದು ಕಮಲಕ್ಷಣ್ಣನ ಅನುಭವಲೇನು ನಮ್ಮ ಮಾತ ಕಿಬಿಯಾರೆ ಕೇನ್ಲ ಕಾಂಡು ಕಣ್ಣಾರೆ ತೂಪಿಲ ಕಾಂಡು ಅಂಚಾದ್ ಇನ್ನಿತ್ತ ಈ ಪಾತೆರದ ಕತೆತ್ತ ಈ ಒಂಜಿ ಪೊರ್ತುಗಾರಿಗೆ ದಿಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೆಲನ ಸಂದಾತ್ ಇನ್ನಿತ್ತ ಮದಿಪುದ ಈ ಲೇಸಿಗೆ ಮುಗಿತಲದ ಚುಕ್ಕೆನದಿ ಒಂದುಲ ನನೊಂಜಿ ಬಿನ್ನೆರ್ ನೊಟ್ಟುಗು ಬರ್ಪಿವಾರ ನಿಖಲ ದುಂಬದೆ ಕಿಡು ಕುಡೋರ ಬರ್ಪ